ಜಾನಪದ ಶೈಲಿಯ ಗೊಂಬೆ ನೃತ್ಯ, ವೈಭವೀಕರಿಸಿದ ಕೀಲುಕುದುರೆ ನೃತ್ಯ, ಕುಣಿತದ ಚೆಡ್ಡೆವಾದನ, ಬಣ್ಣದ ಛತ್ರಿಗಳು, ಕೊಂಬು, ವಾಲಕ, ಪೂರ್ಣಕುಂಭ, ಸ್ವಾಗತ ದಿಬ್ಬಣ ಆಕರ್ಷಣೀಯವಾಗಿ ಕಂಡುಬಂದ ತುಳುನಾಡ ಶೈಲಿಯ ಮಹಿಳೆಯರ ಹಾಗೂ ಪುರುಷರ ವಸ್ತ್ರವಿನ್ಯಾಸಗಳು, ತುಳು ಸಂಸ್ಕೃತಿಯನ್ನ ಬಿಂಬಿಸಿದ ವಿಜೃಂಭಣೆಯ ತುಳುವೆರೆ ದಿಬ್ಬಣ. ಇಷ್ಟೆಲ್ಲ ತುಳು ಸಂಸ್ಕೃತಿಗಳು ಅನಾವರಣಗೊಂಡದ್ದು ಪುತ್ತೂರಿನ ಸುಧಾನಾ ವಸತಿ ಶಾಲೆಯ ವಠಾರದಲ್ಲಿ. ಇದುವೇ ಪುತ್ತೂರು ತಾಲೂಕು ತುಳು ಸಾಹಿತ್ಯ ಸಮ್ಮೇಳನ ತುಳು ಪರ್ವ 2018. ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಭಾಗೀರಥಿ. ತುಳು ಭಾಷೆಗೆ ಅದರದ್ದೇ ಪ್ರಾಮುಖ್ಯತೆ, ಸಂಸ್ಕೃತಿ ಇದೆ. ತುಳುನಾಡು ತುಳು ಭಾಷೆಯನ್ನ ಹಾಗೂ ತುಳು ಸಂಸ್ಕೃತಿಯನ್ನ ಉಳಿಸಿ ಬೆಳೆಸುವಲ್ಲಿ ತುಳು ಸಾಹಿತ್ಯ ಸಮ್ಮೇಳನಗಳು ಸಹಕಾರಿಯಾಗಲಿದೆ. ಈ ನಿಟ್ಟಿನಲ್ಲಿ ಪುತ್ತೂರಿನಲ್ಲಿ ನಡೆದ ತುಳು ಸಾಹಿತ್ಯ ಸಮ್ಮೇಳನ ಹೊಸ ಮೈಲಿಗಲ್ಲು ಸೃಷ್ಟಿ ಮಾಡಿದೆ.
Medical College, Dr. Rahul, Dentist and President of SRS Alumni Association, respected Shri Vasant Shetty, General Secretary of Bantara Yane Nadavara Matra Sangha, PTA President Mrs. Emalata and PTA Vice President Shri Ravichandra Shetty to the dais. ಕೋಟಿ ಚೆನ್ನಯ್ಯ ಆನೆಬಾಗಿಲಿನ ಉದೀಪನು ಎನ್ಎಸ್ಪಿಲ್ ನಡೆದ ಉದೀಪನ ಲೇಸಿದ ಗದಿಕೆ ತುಳಿಪು ನಲಿಪು ಅತಿವದ ಅರಗಣೆಗ ಛತ್ರಡು ಒಗ್ಗರಣದ ಪರಿಮಳಡು ವನಸು ದಿನಸಿ ಇನಿ ಲೇಸು ತೂಕದ ತುಳು ಸಿನಿಮಡು ಕಂಚಿನದ ಬಾಲೆ ಸಾಹಿತ್ಯ ಸಮ್ಮೇಳನದ ರುಚಿನಕ್ಕಾಗ ಸಾಹಿತ್ಯ ಸಮ್ಮೇಳನದ ರುಚಿನಕ್ಕಾಗ ಕಾರ್ಯಂತರನ್ನು ಮಾತರೆಲ್ಲ ಒಟ್ಟು ಸೇರಿಸೋದು ಲೆದೊಂದು ಬೋರ್ಡ್ ಒಂದು ಪಂಡದೆ ವಿನಂತಿ ಮಾಡ್ತೊಂದಲ್ಲ ಕೊಂಬು ಕೊಂಬು ಕೊಂಬು
ಕನಸಿಗೆ ಬಾರಪಾಡಿನಂತೆ ಉದ್ಘಾಟನೆ ಮಾಡಿಕೊಡಬಂದಿದೆ. ಜೋಕ್ಲೇನು ಪಾಲೆಡು ಕುಲ್ಲಾದು ಮಕ್ಕಳಿಗೆ ಒಂದು ಚಾಲನೆ ಕೊಡ್ತೀನಿ. ಸುಂದರ ಮಂದಾರ ಶಿವಧ್ವಜ ಚಿದಾನಂದ ಮಂತ್ರ ಐನೇ ಆರೋಗ್ಯ ಎಂಗಳ ಸಂಚಾಲಕರಿಗೆ ಪೂ ಕೊಡ್ದು ಸ್ವಾಗತ ಮಾಡ್ತಾರೆ. ನೀವು ಸುತ್ತಿ ಬಾರ್ದೆ ಐದು ಉದ್ಘಾಟನೆ ಮಾಡಿದ್ರೆ ಪರಶುರಾಮನ ಸೃಷ್ಟಿದ ತುಳುನಾಡು ತುಳುಭಾಷ ಆಟ ಕೂಟ ನೇಮ ಕೋಲ ಕಂಕುಳ ಕಂಬುಗಳು ಊರಿನ ಭಾಷೆಗಳ ಗೌರವವನ್ನು ಮಾತೃಗಳ ಪೂರ್ಣ ಕುಂಭದ ಸ್ವಾಗತ ಮಾತ್ರ ಸಮ್ಮೇಳನದ ಅಧ್ಯಕ್ಷ ಸ್ವಾಮಿಯರು ಒಡಿಯೂರು ಕ್ಷೇತ್ರದ ಪರಮ ಪೂಜ್ಯ ಸ್ವಾಮಿಗಳ ಆಗಮಿಸುವ ಮಾತರೆಲ್ಲ ನಮ್ಮ ಇಂಥ ಪಿನ್ನಡೆಗಳು ಸ್ವಾಮೀಜಿಗಳು ಪ್ರೀತಿಡೆ ಬರುಮಲ್ಪದೊಂದು ಏನೊಂದು ಭಕ್ತಿಡೆ ಗೌರವಪೂರ್ವಕವಾದ ಪೂರ್ಣ ಕುಂಭದ ಸ್ವಾಗತದೊಟ್ಟಿಗೆ ಸ್ವಾಮಿನ ಪಾದವು ಪೂಜ್ಯಪಾಡೊಂದು ಸ್ವಾಮಿಯನ್ನು ಕೇಳ್ಕೊಂಡುಲ್ಲ. ಸಮ್ಮೇಳನದ ಅಧ್ಯಕ್ಷರೇ ಪುತ್ತೂರುದಾರೆ ನಮ್ಮಾರೆ BA ವಿವೇಕ ರೈಕಲೆ ಬರಡು ತುಳು ಸಾಹಿತ್ಯ ಅಕಾಡೆಮಿಯ ಗುರುಕಾರೆ ಹಿರಿಯರೇ AC ಭಂಡಾರ ಬರಡು ಅರಣ್ಯ ಸ್ವಾಗತ ಸಮಿತಿಯ ಅಧ್ಯಕ್ಷರೇ ಇತಾರಾಮ ರೈತರು ತಂದುಬೇರೆ. ಈ ಲೇಸಿಗೆ ನನಾತ್ ದೇಕಿ ಕೊರ್ಲೆ ಪೊರ್ಲು ಕೊರ್ಲೆ ದುಣ್ಣ ಕೊರ್ಲೆ ಬಣ್ಣ ಕೊರ್ಲೆ ಈ ಲೇಸದ ಗೌರವವನ್ನು ಕಾಪಾಡೊಂದು ಬರ್ಕ ತುಳು ಅಪ್ಪೆ ಜೋಕಲಾದ ಕೊಂಡಾಟಡು ಮೋಕೆಡು ಅರ್ತಿ ಪಿರ್ತಿಡು ಭಕ್ತಿಡು ನಿಮಗೆ ಈ ಲೇಸಿಗೆ ನನಾತ್ ಪೊಳಿ ಕೊರ್ಕ ಸಂತೋಷ ಕೊರ್ಕ ನಿಕದ ಮೋಕೆಡು ಭಿನ್ನಾಯ ಮಲ್ತೊಂದುಲ್ಲೆ ಎತ್ತದ ಪೇರು ಆಜಂದಿ ಲೆಕ್ಕ
ತೊಟ್ಟಿಲ್ದ ಜೆತ್ತಿನ ಬಾಲ್ಯದ ತೊಟ್ಟಿಲ್ದ ಬಲ್ಲು ಕಡಿಯಂದಿ ಲೆಕ್ಕ ಸೀಖ್ ಸಂಕಟಲಿಗೆ ಪಣಿಮರ್ತಾದ ಕಾಪುನ ಸರ್ವ ದೈವಿಕ ಶಕ್ತಿಲೇನು ತರೆಬಗ್ಗಾದ ಪೂಜ್ಯ ಪಾಡೊಂದು ಈ ಲೇಸಿನ ನಿಖಲ ಮಾತ ಅನೂಕೆನೊಂದು ಪ್ರಾರಂಭ ಮಲ್ತೊಂದುಲ್ಲ ನೇಮ ಕೋಲ ತಂಬಿಲ ಕಂಬುಲ ನಿತ್ಯ ನಿರಂತರವಾದ ತುಳು ಸಂಸ್ಕೃತಿಯ ಪ್ರತೀಕವಾದ ನಮ್ಮ ಮನ್ನಡು ನಮ್ಮ ಹಿರಿಯಕ್ಕಲ ಮನ್ನಡು ನಡತೊಂದು ಪುನವು ನಂಗೆ ಸಂತೋಷ ಕೊರೊಂದುಂಡು ನಂದ ದೀಪ ಬೆಳಗಂಡು ತುಳುವ ನಾಡುದ ಗುಂಡೊಡು ಬಾನ ತಿಲ್ತುಂಡು ಮುಗಿಲು ಮಾಜಿಂಡು ತುಳುವ ಬೊಳ್ಳಿಲು ಮೂಡುಂಡು ಜೋಡು ನಂದ ದೀಪ ಬೆಳಗಂಡು ತುಳುವ ನಾಡುದ ಗುಂಡೊಡು ಬಾನ ತಿಲ್ತುಂಡು ಮುಗಲು ಮಾಜಿಂಡು ತುಳುವ ಬೊಳ್ಳಿಲು ಮೂಡುಂಡು. ಪೂರ್ಣವಾಯಿನ ಕವಿತೆ ಮುಗಲ ಮಾಜಿಂದು ಪೂರ ತುಳುವ ಬೊಳ್ಳಿ ನಾವು ಮೂಡೋಂಡ ಒತ್ತು ಗುರುಕಾರನ ಶ್ರೀಮತಿ ಹರಿನಾಕ್ಷಿ ಜಯಶೆಟ್ರು ಅಂಚನೆ ಪ್ರೇಮಲತಾ ರಾವ್ ಮಿಕ್ಲ ವೇದಿಕೆ ಬರಡು ಪನವದ ಗುರುಕಾರಾಯನ ಶ್ರೀಯುತ ರಾಮಣ್ಣ ಗೌಡ್ರು ಗುಂಡೋಳೆ ಅವ್ರು ಮೆತ್ತದ ಮಿತ್ತ ಚಾವಡಿ ಬರಡೊಂದು ಮೋಕೆಡು ಕೇನೊಂದುಲ್ಲೆ ಬತ್ತಿನಿ ಬಿನ್ನೆರೆಗೆ ಬೆಲ್ಲ ನೀರದ ಸ್ವಾಗತ ಚೀಪೆದ ನುಡಿ ಕೊರ್ದು ಮನಸ್ಸುದ ಮಲ್ಲೊತ್ತೊಡು ಎಂಕ್ಲೆ ಹಿರಿಯತ್ತದ ಸ್ವಾನ ಕೊರ್ನಾರು ಎಂಕ್ಲ ಮೋಕೆದ ಹಿರಿಯ ಸಹೋದರ ಸಮಾನರಾಯಿನ ಪುತ್ತೂರು ತಾಲೂಕು ತುಳು ಸಾಹಿತ್ಯ ಸಮ್ಮೇಳನದ ಗುರ್ಕಾರ್ಲಂದು ಈ ಭಾಗದ ಸಾಂಸ್ಕೃತಿಕ ಪ್ರತಿನಿಧಿ ನಿಲಪನೊಳಿ ಶ್ರೀಯುತ ಸವನೂರು ಕೆ ಸೀತಾರಾಮ ರೈಕಲು ಬತ್ತಿ ಬೆನ್ನೆರೆನು ಚೀಪೆದ ಕೊಂಡಾಟದ ನುಡಿ ಕೊಡ್ದು ಮೋಕೆಡು ಎದುಕೊಂಡ್ರೊಳ್ಳೆರು ಸವನೂರು ಕೆ ಸೀತಾರಾಮ ರೈಕಲು ವೇದಿಕೆಡು ಪುನಃ ಇನ್ನಿತ ನಮ್ಮ ಮುಖ್ಯ ಗುರುಕಾರರ ಆಯ್ನಾಂಚಿನ ಆತ್ಮೀಯರ್ಲ ಹಿರಿಯರ್ಲ ಆಯ್ನಾಂಚಿನ ಡಾಕ್ಟರ್ ವಿವೇಕ ರೈಕ್ಲೆ ನಂಗೆ ಮಾತು ಆಶೀರ್ವಚನ ಮಲ್ಪೆರೆ ಬರ್ತನಂಚಿನ ಶ್ರೀ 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 ಗುರುದೇವಾನಂದ ಸ್ವಾಮೀಜಿಲೆ ವೇದಿಕೆಡು ಪುನಃ ಮಾತ ಗೌರವಾನ್ವಿತ ಬಿನ್ನೆರೆ ದುಂಬುದ ಬಾಗೋಡು ಕುಲ್ಲುನಂಚಿನ ಮಾತ ನಮ್ಮ ತುಳುವ ಬಂಧುಲೆ ಪತ್ರಕರ್ತ ಸ್ನೇಹಿತರೆ ಆತ್ಮೀಯರೇ ಒಂಜಿ ಎಡ್ಡೆ ಸಮಾರಂಭಡು ಬೊಲ್ಪುದ ಪೊರ್ತುಗು ನಮ್ಮ ಮಾತ ಒಟ್ಟಿಗೆ ಸೇರನು ಅಂಚಿನ ಒಂಜಿ ಅವಕಾಶ ಆತಂಡು ಒಂದು ದಾಯ ಆತಂಡು ದಾಯ ಪಡೋದು ಈ ಸಮ್ಮೇಳನ ಅಂದು ಪಣಪುಣೆಲ್ಲ ಒಂಜಿ ರಡ್ಡು ಪಾತೆರದ ಮುಖಾಂತರ ನಿಕ್ಲೆ ಪಣಿಯರೇ ಇಚ್ಛೆ ಪಡಪೆ ಒಂಜಿ 7 ವರ್ಷಗೂ ದುಂಬು ಧರ್ಮಸ್ಥಳದ ಕಾವಂದೇರು ಇಡೀ ರಾಷ್ಟ್ರೀಯ ಮಟ್ಟದ ಒಂಜಿ ತುಳು ಸಮ್ಮೇಳನ ಮಲ್ತೇರೆ ಆ ತುಳು ಸಮ್ಮೇಳನ ಆಯ್ನ ಹಿಡಿದು ಬೊಕ್ಕ ತುಳುವೇರು ಒಕ್ಕುಗೂಡೋಡು ಒಂದು ಪಣಪುಣಂಚಿನ ಒಂಜಿ ವ್ಯವಸ್ಥೆ ಅಲ್ಪಡ್ದು ಶುರುವಾಂಡೆ ಐಡಿದು ಬೊಕ್ಕ ಬೆತೆ ಬೇತೆ ತಿಕ್ಕಡ್ಡೆ ಮಲ್ತ ಐಡಿದು ಬೊಕ್ಕ ಎಂಗ್ಲ ರಾಜ್ಯ ಮಟ್ಟದ ಸವಣೂರುಡು ವಿದ್ಯಾರಶ್ಮಿ ವಿದ್ಯಾಲಯಡು ಒಂಜಿ ಎಂದು ಮತ ಮಲ್ತ ಐಡಿದು ಬೊಕ್ಕ ಸ್ವಾಮಿಲು ಒಡೆಯೂರು ಸ್ವಾಮೀಜಿಲು ತುಳು ಜಾತ್ರೆ ಎಂದು ಪಡೆದು ಮಲ್ತೇರೆ ಐಡಿದು ಬೊಕ್ಕ ತುಳುವೇರು ಪೂರ ಒಂಜಾವಡು ಒಂಜಿ ವೇದಿಕೆಡು ನಮ್ಮ ಸೇರೋಡು ಬಣ್ಪುಣ ಒಂಜಿ ಮಾತೆರ್ನಲ ಒಂಜಿ ಆಶಯದ ಮೆತ್ತು ಈ ಒಂಜಿ ವ್ಯವಸ್ಥೆ ಮೂಳು ವ್ಯವಸ್ಥೆ ಆತಂಡು ನೆಗ ಮುಖ್ಯ ಕಾರಣ ಬಂಡ ನಮ್ಮ AC ಬಂಡಾರಿಲು ನನ್ನ ಅಧ್ಯಕ್ಷರ ಆಯಿ ಬೊಕ್ಕ ಪ್ರತಿ ತಾಲೂಕುಡ್ಲ ಒಂಜೊಂಜಿ ಸಾಹಿತ್ಯ ಸಮ್ಮೇಳನ ತುಳು ಸಾಹಿತ್ಯ ಸಮ್ಮೇಳನ ಆವುಡು ಪಡೆದು ಅರ್ಪಿದ್ದಾಡಿ ಬೊಕ್ಕ ಈತಯ್ಯನೇ ನಮ್ಮ ಬಂಟ್ವಾಳ ತಾಲೂಕುಡು ಆತಂಡು ಕರಿನ ತಿಂಗೊಳ್ಳು ಸುಳ್ಳಿಯೋಡು ಆತಂಡು ಇನ್ನೇ ಮೂಜಿನದವಾದ ನಮ್ಮ ಪುತ್ತೂರು ತಾಲೂಕುಡು ನಡಪುಣಂಚಿನ ಒಂಜಿ ಕಾರ್ಯಕ್ರಮ ಮೀನಾಕ್ಷಿ ಶಾಂತಿಗೋಡು ಆದ್ರೆ ಮೊರಣಿ ಹಿಡಿದಿಂಚಿ ಎಂಗೆ ಭಾರಿ ಸಂತೋಷ ಏನಿದಾಯ್ತ ಬಂಡ ಎಂಕ್ಲು ನೆಕ್ಕ ಒಂಜಿ ಐನಾಜಿ ಸ್ಮೃತಿ ಮೀಟಿಂಗ್ ಮಲ್ತ ಐಟ್ ಒಂಜಿ ರಡ್ಡು ಮೀಟಿಂಗ್ ಸಂತೋಷದ ವಿಚಾರ ನನಗೆ ನಮ್ಮ AC ಬಂಡಾರಿ ಆತ್ಮೀಯ ಸ್ನೇಹಿತರಾದ ಬೇತೆ ಬೇತೆ ಕಾರ್ಯಕ್ಷೇತ್ರ ಕೆಲಸ ಮಾಡ್ತು ಬರ್ತಾನೆ ಮತ್ತು ಎಂಗ್ಲಾಗ ಮತ್ತು ಕೆಲವದಾಗಲೇ ಒಂದು ಎಲ್ಲಿಯ ಸಂಶಯ ಎಲ್ಲ ಇತ್ತು ಈ AC ಬಂಡಾರಲ್ಲಿ ಕಾಂಗ್ರೆಸ್ ನನ್ನ ದಾನೆ ಮಲ್ಪುರ ಈ ವ್ಯವಸ್ಥೆ ಮಾತ ತುಳು ಮಾತರ್ನಾಗ್ಲೇನೆ ಪೂರ ಒಂಜೇ ಚಾವಡಿದ ಅಡಿಟ್ ಕೊಣತದ ಮಲ್ತನಂಚಿನ ಒಂಜಿ ಎಡ್ಡ ವ್ಯವಸ್ಥೆನ ನಮ್ಮ ಮೆಚ್ಚೋಡ ಒಂದು ಪಡೆದು ಮಲ್ಲಿಕಾ ಪ್ರಸಾದ್ಲ ಎಂಗ್ಲೊಟ್ಟಿಗೆ ಸೇರೋಣ ನಾವು ಎಂಗ್ಲಿಗೆ ಭಾರಿ ಸಂತೋಷದ ವಿಚಾರ ಹರೀಶ್ ಕುಮಾರ್ MLC ನಮ್ಮ ಉದ್ಘಾಟನೆ ಇತ್ತು ಮಾಲಿಕೇಶ್ವರದ ಕಂಡೋಡಿ ಇತ್ತದ ಬೇತೊಂಜಿ ಕಾರ್ಯಕ್ರಮ ಉಂಡು ಪಡೆದು ಅಲ್ಲಿ ಪಡೆದು ತೆರಳಿದೇರೆ ಆರೆಗ್ಲ ಉದ್ದೀಪನ ಮಲ್ತನಾರೆ ಜಯಂತ ನಡುಬೈಲು ಬಾರಿ ಮೋಕೆದ ಮಾತೆರೆಗ್ಲ ಬೋಡಾಯಿ ನೆಟ್ಟುಕೊಂಡಂಚಿನ ಜಯಂತ ಎನ್ನ ಆತ್ಮೀಯ ಸ್ನೇಹಿತೆ ಆರೆಗ್ಲ ನಮ್ಮ ನಿಕ್ಲ ಮಾತರಿನ ಪರವಾದ ಆತ್ಮೀಯತೆ ಸರ್ಕಾರದ ಬಾರಿ ಅನುದಾನ ಬಾರಿ ಕಡಿಮೆ ಈರ್ಲ ಒಂಜಿ ಸರ್ಕಾರದ ಏಜೆನ್ಸಿ ಅದು ಕೆಲಸ ಮಲ್ಪುವರು ಈರ್ ಎಂಗ್ಲೆ ಸುಬ್ರಹ್ಮಣ್ಯ ದೇವಸ್ಥಾನ ವ್ಯವಸ್ಥೆದ ಅಂದಾಡು ಎಂಗ್ಲೆ ಇನ್ನಿತ ಮಧ್ಯಾಹ್ನದ ಜೋಕ್ಲೆ ಒಣಸು ಕೂಡ ಪುಣಂಚಿನ ಕಾರ್ಯಕ್ರಮವನ್ನು ಕೊಡ್ತೇವೆ ಈತ ಯಾನೆ ಬೇರೆ ಪಂಡ ಸೀತಾರಾಮರ ದಾಯತ ಪಡುತ್ತೆ ಅವು ಇನ್ನೇ ನಿಕ್ಲ ಇನ್ನು ತೂದು ಒಂಜಿ ಸಂತೋಷ ಪಡೆ ಪುಣಂಚಿನ ಒಂಜಿ ಅವಕಾಶ ಎಂಗ್ಲ ರಿಜಿಸ್ಟ್ರಾರ್ ಆಯ್ನ ಚಂದ್ರಹಾಸ ರೈಕ್ಲ
ಅಂಚನೆ ಜಿಲ್ಲಾ ಪರಿಷತ್ ಸೇರಾಯಿನ ಅನಿತಾ ಹೇಮಶೆಟ್ಟಿ, ವಿಜಯ ಹಾರ್ವಿನ್ ವಿಲ್ಸನ್, ಪ್ರಭಾಕರ್ ವೇದಿಕೆಡುಲ್ಲೇರೆ ಎಲ್ಲ ಸ್ವಾಗತ ಮಲ್ತಂದು ಈ ನೆಟ್ಟೆ ಎಂಕ್ಲಿಗೆ ತುಂಬು ಹೃದಯದ ಸಹಕಾರ ಕೊರ್ಪನ ಜನ ಧರ್ಮಸ್ಥಳ ಗ್ರಾಮ ಮಲ್ತಂದು ಈ ಕ್ಷೇತ್ರದ ಪಂಚಾಯತ್ ಸದಸ್ಯರಾಯಿನಂಚಿನ ವಸಂತರುಲ್ಲೇರೆ ಆರೆಲ್ಲ ಸ್ವಾಗತ ಮಲ್ತಂದು ನಮ್ಮ ಸಮ್ಮೇಳನದ ಅಧ್ಯಕ್ಷರೇ ಪುತ್ತೂರುದಾರೆ ಬೆಳೆಯಲು ಮತ್ತು ಅಗ್ರಾಳ ಶಾಸಕರಾದ ಶ್ರೀಯುತ ಸಂಜೀವ ಮಠಂದೂರು ನಮ್ಮೊಟ್ಟಿಗೆ, ಜಿಲ್ಲಾ ಪಂಚಾಯತ್ನ ಅಧ್ಯಕ್ಷರೇ ಶ್ರೀಮತಿ ಮೀನಾಕ್ಷಿ ಶಾಂತಿಗೌಡು ನಮ್ಮೊಟ್ಟಿಗೆ, ಅದೇ ಮೋಕೆಯಲ್ಲಿ ಇಟ್ಕೊಂಡು ನಯನರೈ ನೆಲಿಕಟ್ಟೆ ಮಹಿಳಾ ಸಮಿತಿ ಸಚಿವರಿಂದ ವಿನಂತಿ ಮಂತ್ರಿಗಳೇ ಮೀನಾಕ್ಷಿ ಅಕ್ಕೇನೆ ಮೋಕೆಗೆ ಗೌರವಪೂರ್ವಕವಾದ ಸ್ವಾಗತ ಮಂತ್ರಿಗಳೇ, ರಾಧಾಕೃಷ್ಣ ಆರ್ವೇಡ ವಿನಂತಿ ಮಂತ್ರಿಗಳೇ, ನಮ್ಮ ಮಾಜಿ ಶಾಸಕರಾದ ಶ್ರೀಮತಿ ಶಕುಂತಲಾ ಶೆಟ್ಟಿ ಮೋಕೆ ಅಧ್ಯಕ್ಷರೇ ಅವರು ಸೀತಾರಾಮಯ್ಯ ನಾಲ್ಕು ಸದಸ್ಯರೆಲ್ಲ ಅವರು ಮೀಂದಿದೆ ಮೋಕೆದೆ ಕಾಲು ಓದುನ ಬರೆಪುಣ ಐದು ಬಕ ವ್ಯವಹಾರ ಮಲ್ಪುಣ ಈ ವಿಚಾರ ಆನಗ ಮಾತ್ರ ತುಳು ಭಾಷೆ ಹೆಚ್ಚಿನ ಒಂದು ಶಕ್ತಿಯುತವಾದ ಉಳೆಯರೆ ಸಾಧ್ಯ ಆಪುಂಡು ಅಂಚಾದ ಇನಿ ನಮ್ಮ ಆ ರೀತಿಡ್ ಇನಿ ತುಳು ಭಾಷೆದ ಬುಲೆತಿಲಡ್ ನಮ್ಮ ಮಲ್ತೊಂದು ಅಕಾಡೆಮಿಕ್ ಆದ ಇನಿ ಮಲ್ಪುನಂಚಿನ ಕೆಲಸ ಮಲ್ದ ಐಟ್ಲ ಪ್ರಾಮುಖ್ಯವಾದ ಇನಿ ಹೆಚ್ಚಿಗೆ ಒಂಜಿ ಹೆಚ್ಚೆಚ್ಚ ಶಾಲೆಯಲ್ಲಿ ಒಂಜಿ ಕಾರ್ಯಾಗಾರ ಮುಲ್ಪನೆತ್ತ ಮೂಲಕ ಕಾಲೇಜ್ಲೆಡ್ ಶಾಲೆಲೆಡ್ ಈ ಹೆಚ್ಚ ಕೆಲಸಲೇನು ಮಲ್ತೊಂದುಲ್ಲ ನಮ್ಮ ಇಂಗ್ಲೀಷ್ ಅತ್ತ ಕನ್ನಡ ಅಂದಕ್ಕೆ ವೈಕಲ ವಿರೋಧಿಲತ್ ನಮ್ಮ ಎಂಚಿನ ಬಂದಾಗ ನಮ್ಮ ಅಪ್ಪೆ ಭಾಷೆ ತುಳು ಭಾಷೆ ಬಂಡ ನಮ್ಮ ಅಪ್ಪೆ ಭಾಷೆ ಆ ಅಪ್ಪ ಭಾಷೆನ ನಮ್ಮ ಬುಲೆಪೋಡು ಅಂಚನೆ ಬಾಕಿ ಭಾಷೆನ ಗೌರವಿಸೋಡು ಪನ್ಪುನಂಚಿನ ತತ್ವದಕ್ಕೂ ನಮ್ಮ ಇಂಗ್ಲೀಷಿಲ ನಂಗೆ ಬೋಡು ಇಂಗ್ಲೀಷ್ ಖಂಡಿತವಾದ್ಲ ಇಂಗ್ಲೀಷ್ ಭಾಷೆ ನಮ್ಮ ಜವನಿಯರಿಗ ಊರು ಪರ ಊರು ಪೋಪುನಂಚಿನ ಮಾತ ಬಂದುಲೇಗಲ ಇಂಗ್ಲೀಷ್ ಬೋಂಡು ಆಂಡ ಇಂಗ್ಲೀಷ್ ಸಂಸ್ಕೃತಿ ನಂಗೆ ಬೊಡ್ಚಿ ಬಂದದ್ದು ನಮ್ಮ ಪನ್ಪುಣಿ ಇಂಗ್ಲೀಷ್ ಭಾಷೆ ಬೋಡು ಆಂಡ ಇಂಗ್ಲೀಷ್ ಸಂಸ್ಕೃತಿ ನಂಗೆ ಬೊಡ್ಚಿ ಆ ಇಂಗ್ಲೀಷ್ ಸಂಸ್ಕೃತಿ ನಮ್ಮ ಆಯ್ಕೆ ಪೋಯಂದಾಂಡ ಮಾತ್ರ ನಮ್ಮ ತುಳು ಸಂಸ್ಕೃತಿ ಅವು ನಾಶ ಹಾಕೊಂಡು ಒಂಜಿ ಭಾಷೆ ಬುಲೆಟ್ನ ಮಾತ್ರ ಒಂಜಿ ಭಾಷೆ ಬೆಳವಣಿಗೆ ಆಂಡ ಮಾತ್ರ ಆ ತುಳು ಭಾಷೆದ ಸಂಸ್ಕೃತಿ ಉರಿಯರೆ ಹಾಕೊಂಡು ಇಜ್ಜಿಂದಾಂಡ ತುಳು ಭಾಷೆದ ಸಂಸ್ಕೃತಿ ನಾಶ ಆಂಡ ತುಳು ಭಾಷೆಲ ನಾಶ ಹಾಕೊಂಡು ಅಂಚಾದ ತುಳು ಭಾಷೆ ತುಳು ಸಂಸ್ಕೃತಿಗೆ ಒಂಜೆ ಕೊಂಜಿ ಸಂಬಂಧ ಇತ್ತು ನಡೆದ ಹತ್ರ ನಮ್ಮ ಅಪ್ಪೆ ಭಾಷೆ ಪಂಚದ್ರಾವಿಡ ಭಾಷೆ ಒಂಜಿ ಭಾಷೆ ಆಯ್ನಂಚಿನ ತುಳು ಭಾಷೆ ಈ ಭಾಷೆನ ನಮ್ಮ ಪ್ರೀತಿ ಮಲ್ಪಡು ನಮ್ಮ ಅಪ್ಪೆ ಭಾಷೆ ಪನ್ಪುನಂಚಿನ ನೆನಪು ದಿಯೋಡು ಇನಿ ಭಾಷೆ ಬೊಕ ಸಂಸ್ಕೃತಿ ಇನ್ಪಿನವು ರಡ್ಡು ಸಂಗತಿಗಳುಂಡು. ಪಣವುಗ ರಡ್ಡು ಮೋಣೆ ಇತ್ತಲೇಕ ಅಂದ್ ಭಾಷೆ ಸಂಸ್ಕೃತಿ ಇನ್ಪಿನವು ಪಣವುದ ರಡ್ಡು ಮೋಣೆ ಅವು ಚಲಾವಣೆ ಆವಡುಂದಂಡು ರಡ್ಡು ಮೋಣೆಲ್ಲ ಸರಿ ಪೋಡು ಇಜ್ಜಿನ ಚಲಾವಣೆ ಆರೆ ಸಾಧ್ಯತೆ ಇಜ್ಜಿ ಇನಿ ಪೊರ್ಲುದ ಒಂಜಿ ಲೇಸದ ಅಟ್ಟನೆ ಮುಲ್ಪ ಮಲ್ತದೇರು ಇನಿ ಈ ಒಂಜಿ ಬಾಗೋಡು ಈ ಕಾರ್ಯಕ್ರಮ ಸಂಪನ್ನತೆ ಆವಡು ಉಂದಾಂಡ ಇಂಗ ತೋಜನೆ ಇತ್ತೇನೆ ನೆತ್ತ ವಿವರಗಳೇನು ಮಾತ ನಮ್ಮ ತೂವೊಂದುಲ್ಲ ತಿರಿಯೊಂದುಲ್ಲ ದಿಂಜಿನ ಸಭೆ ದಿಂಜ ಪಾತ್ರ ಯಾಲ್ನ ತಯಾರಿಜ್ಜುವಂತೆ ಒತ್ತಡ ನೀಡಿದಾದ ಹೊರ ತರೆ ತೋಜ್ಪಾದ ಪೋಪೆಂದು ಈಗ ಬೈದನೆ ಇನಿ ತುಂಗ್ಲಿಸ್ ಬರ್ರಬಲ್ಲಿ ತುಳುವೆ ಇಪ್ಪೊಡು ಬಂತು ಇಡಿಯೊಂಜಿ ದೀಪ ಪೊತ್ತಾಯ ರಡ್ಡ ದಿನದ ಬೊಕ್ಕ ನಮ್ಮ ಸಂಸ್ಕೃತಿದ ಆ ಪರ್ಬದ ದೀಪ ಪೊತ್ತವರಲ್ಲ ಅಂಚಾದ ಆ ದೀಪ ಬಹುಶಃ ನಿರಂತರ ಪ್ರಜ್ವಲಮಾನ ಇಪ್ಪಡು ನಾನು ಭಗವಂತನ ಪ್ರಾರ್ಥನೆ ಮಾಡ್ಕೊಂತಲ್ಲ ನಾನು ಮುಟ್ಟಲ್ಲದ ಇಡ್ರ ಕಾರಣ ಯಾನು ಅವರಿಗೆ ಬೆನ್ನಿವೆನ್ ಪುಣೆ ಅವು ಬಜ್ಜೆ ಬಲಿಪಂನಗಲ ಸಂಕೇತ ಅಂಚನೆ ಗೊಬ್ಬರ ತುಂಬನ ಕರ್ಮಜೀವಿನಗಲ ಸಂಕೇತ ಅವು ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಬಹುಶಃ ಈ ಮುಟ್ಟಲೆ ತುಳುನಾಟ್ಯ ತಿಕ್ಕು ಹೊರತು ಬೆಂಗಳೂರಿನ ಬೊಕ್ಕೊಂಜಿ ಹೊರಟು ತಿಕ್ಕರ ಸಾಧ್ಯ ಇಜ್ಜಿ ಇನ್ನು ನಮ್ಮ ಒಂಜಿ ಪರಂಪರೆದ ಭಾಗ ಅಂಚಾದ ಬಹುಶಃ ಇನಿ
ಕಾಂಡೆನೆ ಆ ಉದ್ದೀಪನ ಮಲ್ಪನಾಗ ಮಾಂತರೆಗಳ ಮುಟ್ಟಾಳೆ ನೀರ್ದು ಆ ಒಂಜಿ ಉದ್ದೀಪನದ ಸಂಗತಿ ಮಲ್ತೇರಿದ್ದು ನಾನು ಭಾವಿಸೋದಿಲ್ಲ. ಇತ್ತೆ ಎನ್ನ ಕೊಂಬುನು ಮಾತ ಮೇಲೆ ಬಂಡೆದು ಬಾವ ಕೊಂಬು ಎಂಕಿತ್ತು ಆಂಡ ಕೆಬಿ ಐಕಿ ತುಂಬು ಇತ್ತು ನಾವು ಕೆಬಿ ತುಂಬ ತಂಚ ಜಾನ ಒಂಡೆ ಏನ ಕೆಬಿಕ್ಕೆ ಬರ್ನ ಶಾಲೆ ಯಾರು ಕೊಂಬು ಶಾಲೆ ಅಲ್ಪ ಇಪ್ಪಡು ಅಲ್ಪ ದೀತಾನೆ ಈ ಕೊಂಬು ಏತರ ಎಂಗೆ ಬತ್ತಿಪ್ಪೇರ ಯಾರು ಆಂಡ ಈಗ ಕೆಬಿ ಬರ್ತದನೆ ಅವು ಪುತ್ತೂರು ನಂಗೆ ಕೊಂಬು ಪರಬ್ಬರ ಅನಗ ಬುಕ್ಕ ಅವು ತರೆದು ಪೋಯ್ಯಾರ ಅಂದ್ರೆ ಕೆಬಿ ಎನ್ನ ಇತ್ತೆಲ್ಲ ಬಾರಿ ಗಟ್ಟಿ ಸರಿ ಉಂಟು ಸೂಕ್ಷ್ಮ ಅವು 72 ವರ್ಷದ ದುಂಬು ಎಂಕ ತಿಕ್ಕನ ಕೆಬಿ ಅವು ಒಂದು ಪುತ್ತೂರು ಅಪಗ ಯಾನ ಪುಟ್ಟಿನ ಊರು ಅಪಗ ಪುತ್ತೂರು ತಾಲೂಕು ಕುಡಿತಿದ್ದು ಪುಣಚ ಗ್ರಾಮ ಕಾಡು ತಿರುಗಿಯರೆ ತೀರುವ ಇಂಚಾಳು ಬುಡುತೇನ ಪಕ್ಕಡೆ ಪೋವೇನೋ ರಾಮ ಬುಡತಿನ ಕೊಂಡವ ದುಪ್ಪೆನೋ ಬುಡುತೇನ ಪಕ್ಕಡೆ ಪೋವೇನೋ ರಾಮ ಬುಡತಿನ ಕೊಂಡವ ದುಪ್ಪೆನೋ ಕಡೆ ಸಾವ ರಾಮನ ಹಿಂದಕ್ಕೆ ಪಡಲ ಕಡತ ಪೋಯದಾಗಿದೆ ಇಂದು ನಮ್ಮ ಗುಟ್ಲದ ಈ ಪುತ್ತೂರು ಸೀಮೆಡಿತ್ತಿನ ಚಿತ್ತ ಸಂಖ್ಯೆಯ ಭಾಗವತರು ಬರುತ್ತಿನ ಕರಾವಳಿದ ನಮ್ಮ ಆರ್ಥಿಕ ಶಕ್ತಿನ ವ್ಯಕ್ತಪತ್ತನ ಬಜ್ಜಿಯದ ಮಾಲೆ ಮಾನಾಲಿಗೆದ ಮಾಲೆ ಕೊಡ್ಲುದ ಮಾಲೆ ಬರ್ಮಣದ ಮಾಲೆ ಅಧ್ಯಕ್ಷರಿದ್ದು ನಂಗೆ ಮಾತ ಮುಂಡಾಸದ ದೇಕಿ ಮಲ್ಲವನ್ನು ಬಂದ ಪಟ್ಟುಣ ಆ ಮುಂಡಾಸದ ಮಾನಾಲಿಗೆ ನಮ್ಮ ಅಧ್ಯಕ್ಷರಿಗೆ ಮಂಡಾಗುತ್ತೆ ಕೊಡ್ಲುದ ಚೈತನ್ಯ ಕೊಡ್ಪುಣ ಸರ್ವ ಆಶೀರ್ವಾದ ಇಟ್ಪುಣ ಹಿರಿಯತ್ತು ಗೌರವ ಕೊಡ್ಪುಣ ಶಾಲದ ಮಾನಾಲಿಗೆ ಕೊಡ್ಲುದ ಮಾನಾಲಿಗೆದ ಮಾಲೆ ಫಲಪುಷ್ಪದ ಕಾಣಿಕೆ ಅಕ್ಕಗೆ ಮುತ್ತೈಸಿ ಮುಂಡೋಡು ಕುಂಕುಮ ಬೋಡು ಬೆಳಗ್ಗೆ ಬಲೆತ್ತ ರವಿಕೆ ಕನ್ನಡ ಮಾನಾದಿಗೆಯನ್ನು ಕೊರೊಂದು ಪೊರುಳು ಸಂತೋಷಡು ಮಾನಾದಿಗೆ ಮತ್ತೊಂದುಲ್ಲ ಸಮ್ಮೇಳನದ ಸರ್ವಾಧ್ಯಕ್ಷರಿಗೆ ಮಾತಿರೋ ಲಕ್ಕದ ಒಂದು ದಗ್ಲಿಗೆ ಗೌರವವನ್ನು ಏರ್ಪಡಿಸ್ತಾರೆ ಅಂದ್ರೆ ಕೊರೋನದ ಅಂಕಿ ಅನ್ನೋದು பொருளோட முடியுது பொருளோட பரிசு ಐನು ದುರ್ಗಾ ಪ್ರಸಾದ ರೈತುಲ್ಲ பொருளோட முடியுது ನಂಗೆ ಮಾತರಿಗಳ ಅಗ್ರಾಳ ನಾರಾಯಣ ರೈತುಲ್ಲ ಸಾಹಿತ್ಯದ ಬೂಕು ಬಿಡುಗಡೆ ಅವೊಂದುಂಡು ಬೆಲಿಯೂರು ಗೊತ್ತು ಅಗ್ರಾಳ ವಿವೇಕ್ ರೈಕ್ಲೇನು ಶಾಸಕರಾಯನ ಶ್ರೀಯುತ ಸಂಜೀವ ಮಠಂದೂರು ನಮ್ಮೊಟ್ಟಿಗೆ ಉಳ್ಳರು ಅರೇನು ಮೋಕೆಡು ಎದ್ಕೊಂಡೊಂದು ಶ್ರೀಯುತ ರಾಮಣ್ಣ ಗೌಡ ಗುಂಡೋಳೆ ಮೇಡ ವಿನಂತಿ ಮತ್ತೊಂದುಲ್ಲೆ ಜಿಲ್ಲಾ ಪಂಚಾಯತದ ಅಧ್ಯಕ್ಷರು ಶ್ರೀಮತಿ ಮೀನಾಕ್ಷಿ ಶಾಂತಿಗೌಡು ನಮ್ಮೊಟ್ಟಿಗೊಳ್ಳರು ಅರೇನು ಮೋಕೆಡೆ ಎದ್ಕೊಂಡೊಂದು ನಯನ ರೈ ನೆಲ್ಲಿಕಟ್ಟೆ ಮಹಿಳಾ ಸಮಿತಿಯ ಸಂಚಾಲಕರ ವಿನಂತಿ ಮಂತೊಂದುಲ್ಲೆ ಮೀನಾಕ್ಷಿ ಅಕ್ಕೇನು ಮೋಕೆಡೆ ಗೌರವಪೂರ್ವಕವಾದ ಸ್ವಾಗತ ಮಂತೊಂದುವೆರು
ಧರ್ಮ ಸುಬ್ರಹ್ಮಣ್ಯ ದೇವಸ್ಥಾನದ ವ್ಯವಸ್ಥಾಪನಾ ಸಮಿತಿ ಅಧ್ಯಕ್ಷರು ನಿತ್ಯಾನಂದ ಮುಂಡೋಡಿಯರನ್ನು ಮೋಕೆಡೆದುಕೊಳ್ಳಲು ಮೆರವಣಿಗೆ ಸಮಿತಿದ ಸಂಚಾಲಕರು ಅರುಣ್ ಕುಮಾರ್ ಪುತ್ತಿಲ, ಸುಧಾನ ಶಾಲೆದ ಮಿತ್ತ ಚಾವಡಿ ಬಲೆ ನಿತ್ಯಾನಂದ ಮುಂಡೋಡಿಯರು ನಿತ್ಯಾನಂದನ್ನು ಮೋಕೆಡೆದುಕೊಳ್ಳಿ. ಈ ಶಾಲೆದ ಸಂಚಾಲಕರಾಯಿನ ವಿಜಯಹಾರವೇಂದ್ರನ ಎದುಕೊಂಡು ಒಂದು ಲೋಕೇಶ್ ಹೆಗ್ಡೆ ವಿನಂತಿ ಮತ್ತೊಂದುಲ್ಲೆ ಲೋಕೇಶ್ ಹೆಗ್ಡೆ ಮಿತ್ತ ಚಾವಡಿಗೆ ಬರ್ತದೆ. ಈ ಜಾಗಿನ ಕೊಟ್ಟು ಈ ಭಾಗವನ್ನು ಕೊಟ್ಟು ಹೃದಯನ ಕೊಟ್ಟ ವಿಜಯಹಾರವೇಂದ್ರನ ಮೋಕೆಡೆದುಕೊಳ್ಳೋದು. ಹರಿನಾಕ್ಷಿ ಜಯಶೇಖರ ವಿನಂತಿ ಮತ್ತೊಂದುಲ್ಲೆ ಅಂಚನೆ ಜನಾರ್ದನರನ್ನ ಮೋಕೆಡೆದುಕೊಳ್ಳೋಡು. ಪ್ರೇಮಲತರಾವ್ ಎದ್ಕೊನೋಡು, ಜನಾರ್ದನರನ್ನ ಮೋಕೆಡೆದುಕೊಳ್ಳೋಡು. ಶಶಿಕುಮಾರ್ ರೈ ಬಾಲಿಯೊಟ್ಟು ಮಿತ್ತ ಚಾವಡಿ ಬರ್ತದೆ. ಜನಾರ್ದನ್ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಜನಾರ್ದನರನ್ನು ಮೋಕೆಡೆ ಎದ್ಕೊನೋಡು. ನಮ್ಮ ಸಮಯಗೂ ಭಾರಿ ಮಹತ್ವ ಕೊಡ್ತು ನಕಲು ಎದುರು ಗಡಿಯಾರನೇ ದೀತ ಗಡಿಯಾರಗೆ ಪೋಡಿ ತಂದು ಸಮಯಗೆ ಪೋಡಿ ತಂದು ನಮ್ಮ ಕಾರ್ಯಕ್ರಮನು ದುಂಬರಿತೊಂದುಲ್ಲ. ಇತ್ತೆ ಪಾತೆರ ಸುರೂತ ಪಾತೆರ ಪ್ರಾಸ್ತಾವಿಕ ಪಾತೆರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯಿನ ಹಿರಿಯರು ಎ.ಸಿ. ಬಂಡಾರ್ಲಿರ್ತು. ಪುತ್ತೂರ್ದ ಮಾಲಿಂಗೇಶ್ವರ ದೇವರನ ಪಾದಗು ಅಡ್ಡಬೂರೊಂದು ಇನ್ನಿತ ಮಿತ್ತ ಚಾವಡಿ ಡುಪ್ಪುನಂಚಿನ ಸರ್ವಾದಿ ಅಧ್ಯಕ್ಷರು ಎನ್ನ ಆತ್ಮೀಯರಾಯನಂಚಿನ ವಿವೇಕ ರೇಖಲೆ ತುಳು ಭಾಷೆದ ಮಿತ್ತು ತುಳು ಬುಲೆಚಿಲ್ದ ಮಿತ್ತು ಭಾರಿಯಾತ್ ಬೆರಿಸಹಾಯ ಕೊರೊಂದು ಪೊರ್ಲಕಂಟಡು ತೂ ಒಂದು ಪುನಂಚಿನ ಒಡಿಯೂರು ಕ್ಷೇತ್ರದ ಸ್ವಾಮೀಜಿಯರೇ ವೇದಿಕೆಡು ಇತ್ತು ನಕಲೆನ ಪ್ರತ್ಯೇಕವಾದ ಯಾನು ಪನಿಯರೆ ಪೋಪುಜಿ ನಿರಂಜನರು ಪಂಡೆರು ದಾನೆವನ್ನಾಗ ಗಡಿಯಾರನು ದೀತ ಬಂಡದು ಅಂಡ್ ಆ ಗಡಿಯಾರ ಎಂಕ್ ತೋಜುಜಿ ಮಾತ್ರ ಅಂಚಾದ ಆ ಗಡಿಯಾರನು ಎಂಕ್ ಲಗ ಆಪುಜಿ ತೋಜುಂಡು ಆಂಡಲ ಯಾನು ಪಾತೆರ್ ನೆಚ್ಚ ಪಾತೆರುಜಿ ವಿಚಾರ ಪಂಡಿನಿ ಯಾನು ಅಂಚ ವೇದಿಕೆ ಇತ್ತನಂಚಿನ ಮಾತ ಎನ್ನ ಮೋಕೆದ ಬಂದುಲೆ ಅಂಚನೆ ಕುಡ್ಲಾರ್ದು ಇಡಮುಟ್ಟ ಬೇತೆ ಜಾಗೆರ್ದು ಅಕಾಡೆಮಿದ ಸದಸ್ಯರ ನಕಲು ಆತ ಹೆಚ್ಚಿನ ನಕಲು ಬೈದೇರು ಅಕ್ಕುಲೆ ಬೊಕ್ಕ ಮೂಲು ಇತ್ತು ನಂಚಿನ ಮಾತ ಎದುರುಡು ದೊಂಪೊಡು ಕುಲ್ದ ನಂಚಿನ ಮಾತ ಎನ್ನ ಪ್ರೀತಿದ ಮೋಕೆದ ಬಂದುಲೆ ಐದು ಬೊಕ್ಕ ಇನಿ ಪತ್ರಿಕಾ ಪ್ರತಿನಿಧಿಕಲು ಮಿತ್ರರೇ ಅಂಚನೆ ದೃಶ್ಯ ಮಾಧ್ಯಮದಕ್ಕಲೆ ಬಾರಿ ಪೊರ್ಲ ಕಂಟಡು ಮುರಾಣಿದ ಪೂರ್ವ ತಯಾರಿ ಹಿಡಿದು ಬತ್ತನ ಇನಿ ಮುಟ್ಟಲ ಬಾರಿ ಪೊರ್ಲ ಗಂಟಡು ಈ ಕಾರ್ಯಕ್ರಮನು ಇಲ್ಲಿಲ್ಲಡೆ ಮುಟ್ಟವನೆತ ಮೂಲಕ ಇನಿ ಒಂಜಿ ಬಾರಿ ಪೊರ್ಲುದ ಇನಿ ಒಂಜಿ ಲೆಕ್ಕೊಡು ಪಣ್ಣನಾಂಡ ಪಾನ್ಪುಣ್ಣನಾಂಡ ಪುತ್ತೂರ್ದ ಒಂಜಿ ಐದು ಬೊಕ್ಕ ಯಾನು ಒಂಜಿ ಇನ್ನಿತ ಒಂಜಿ ಪುತ್ತೂರ್ದ ತುಳುವೆರು ಬಂಡ ನಮ್ಮ ಕಾನ್ಸೆಪ್ಟ್ ಎಂಚಾದ ಬಂಡ ತುಳುವೆರು ಪಂಡ ಐಟ್
ಮುಸ್ಲಿಮರು ಬತ್ತೇರು, ಕ್ರಿಶ್ಚಿಯನ್ಸ್ ಬತ್ತೇರು, ಹಿಂದೂಲು ಬತ್ತೇರು, ಮುಗುಲು ಮಾತೆಲ್ಲ ಸೇರ್ನಾಗ ಅವು ತುಳುನಾಡದ ತುಳುವೇರು ಎಂದು ಎಂಕುಲು ಕಟ್ಟೋಣ. ಆ ಒಂಜಿ ನೆಲೆಟ್ಟು ಇನಿ ಈ ಮಾತ ತುಳುವೇರು ಸೇರ್ದು ಇನಿ ಪುತ್ತೂರುಡು ಒಂಜಿ ಚರಿತ್ರೆನೇ ನಿರ್ಮಾಣ ಮಲ್ತೇರಂದು ಬಣ್ಣಂದಾಂಡ ಅವು ತಪ್ಪಾವಂದು ದಾಯ ಬನ್ನಾಗ ಇನಿ ನಮ್ಮ ಮುಲ್ತ ಸ್ವಾಗತ ಸಮಿತಿದ ಅಧ್ಯಕ್ಷರಾಯನಂಚಿನ ಸವಣೂರು ಸೀತಾರಾಮ ರೈಕಲ್ನ ಮುಂದಾಳುತನೋಡು ಯಾನೊಂಜಿ 2-3 ಸಭೆಗೆ ಬರ್ಪುಣಂಚಿನ ಅವಕಾಶವನ್ನು ಎಂಕ ಕೊರ್ದಿತ್ತೇರು. ಅಪಗ ಐತ ಸಂಚಾಲಕರು ಬಂದುಲೇನು ತೂನಾಗ ಆನೆಯೇ ಯಾನ ಆಲೋಚನೆ ಮಲ್ತದೆ ಇನಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪುತ್ತೂರು ಮಲ್ಪುನಂಚಿನ ಕಾರ್ಯಕ್ರಮ ಒಂಜಿ ದಾಖಲೆಯ ಕಾರ್ಯಕ್ರಮ ಆಪುಡು ಒಂದು ಪನ್ಪುನಂಚಿನ ವಿಶ್ವಾಸ ಎಂಕ ಆನೆಯೇ ಬತ್ತಿತ್ತನ ದಾಯಿ ಬನ್ನಾಗ ಅಕುಲು ಆ ಸದಸ್ಯರ ನಕಲು ಬೇತೆ ಬೇತೆ ಯಾನು ಪ್ರತ್ಯೇಕವಾದ ಪನಿಯರ ಪೋಪುಜಿ ಆಂಡ ಅಕುಲು ಮಲ್ತೊಂದು ಬೈದನಂಚಿನ ಕೆಲಸಲು ಅಕಲ್ನ ಒಂಜಿ ನಿಷ್ಠೆಡು ಏತೇತು ಬೆಂತೆರನ್ನು ಬಣ್ಣದಾಂಡ ನಮ್ಮ ಸೀತಾರಾಮ ರೈಕುಲು ಪ್ರತಿ ಒಂಜಿ ಹಂತೊಡು ಮಾತೆರ್ನ ಪ್ರೀತಿ ವಿಶ್ವಾಸನು ಗಳಿಸೋನ್ನೆತ್ತ ಮೂಲಕ ಇನಿ ಈ ಒಂಜಿ ಕಾರ್ಯಕ್ರಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಒಂಜಿ ಕಾರ್ಯಕ್ರಮ ಅವು ಒಂಜಿ ಮಾದರಿ ಕಾರ್ಯಕ್ರಮ ಆಪುನಂಚಿನ ಒಂಜಿ ಕೆಲಸವನ್ನು ಮಲ್ತದೇರು ಎಂದು ಪಣ್ಣಂದಾಂಡ ಅವು ತಪ್ಪಾವನ್ ಇನ್ನು ಬೇತೆ ಬೇತೆ ರೀತಿಡ್ ಅವು ಬರೇ ಒಂಜಿ ಇನಿ ಅಜಿಪ ಸ್ಟಾಲು ಅದು ಪೆರೆಯಾವು ಅದು ಬೇತೆ ಬೇತೆ ತೂಪರಿಕೆಲು ಅದು ಪೆರೆಯಾವು ಬೇತೆ ಬೇತೆ ವಿಚಾರೊಳ್ಳೆಡು ಅವು ಪುಸ್ತಕದ ಇಂದು ಅದು ಪೆರೆಯಾವು నేను ಮಾತೆಲ್ಲ ಬಾರಿ ಒಂಜಿ ಅಚ್ಚುಕಟ್ಟಾದ ವ್ಯವಸ್ಥಿತ ರೀತಿಡ್ ಒಂಜಿ ಮಲ್ದೇರು ಪತ್ತೂರ್ಗೂ ಪುದರ್ ಎತ್ತೋಡು ಉಂದಾಂಡ ಐತ ಪಿರವಡು ಒಂಜಿ ದೈವಿಕವಾಯಿನ ಶಕ್ತಿ ಆ ಮಾಲಿಂಗೇಶ್ವರ ದೇವರನ್ನು ಪಣಿಯರೆ ಯಾನು ಇಚ್ಛೆ ಪಡೆಪೆ ಇನಿ ಭಾಷೆ ಬೊಕ ಸಂಸ್ಕೃತಿ ನಿಪಿನವು ರಡ್ಡು ಸಂಗತಿಗಳು ಉಂಡು ಪಣವುಗ ರಡ್ಡು ಮೋಣೆ ಎತ್ತಲೇಕ ಅಂದು ಭಾಷೆ ಸಂಸ್ಕೃತಿ ನಿಪಿನವು ಪಣವುದ ರಡ್ಡು ಮೋಣೆ ಅವು ಚಲಾವಣೆ ಆವಡುಂದಂಡ ರಡ್ಡು ಮೋಣೆಲ್ಲ ಸರಿ ಪೋಡು ಇಜಿನ ಚಲಾವಣೆ ಆರೆ ಸಾಧ್ಯತೆ ಇಜ್ಜಿ ಇನಿ ಪೊರ್ಲುದ ಒಂಜಿ ಲೇಸದ ಅಟ್ಟನೆ ಮುಲ್ಪ ಮಲ್ತದೇರಿ ಇನಿ ಈ ಒಂಜಿ ಬಾಗೋಡು ಈ ಕಾರ್ಯಕ್ರಮ ಸಂಪನ್ನತೆ ಆವಡು ಉಂದಾಂಡ ಎಂಕ ತೋಜುನೆ ಇತ್ತನೆ ನೇತ ವಿವರಗಳೇನು ಮಾತ ನಮ್ಮ ತೂವೊಂದುಲ್ಲ ತೆರಿಯೊಂದುಲ್ಲ ದಿಂಜಿನ ಸಭೆ ದಿಂಜ ಪಾತ್ರೆ ಯಾನ ತಯಾರಿಜ್ಜಿ ಒಂದು ಒತ್ತಡ ಹಿಡಿತು ಹಿಡಿದಾದು ಹೊರ ತರೆ ತೋಜ್ಪಾದು ಪೋಪೆಂದು ಇಡೀಗ ಬೈದನೆ ಆ್ಯಂಡ ಎಡ್ಡೆ ಒಂಜಿ ಸಂತೋಷದ ಸಂಗತಿ ಈತೊಂಜಿ ಪೊರ್ಲ ಕಂಟೆಡು ಪುತ್ತೂರುಡು ಇಂಚಿನ ತುಳು ಸಾಹಿತ್ಯ ಸಮ್ಮೇಳನ ಮಲ್ಪೆರಾಪುಣ ಮನ್ಪುನ ಕೀರ್ತಿ ಬಹುಶಃ ಇಂಕ ಉಡಲ್ ದಿಂಜಿದಿನೊಂದು ಪಣ್ಯಾರ ಇಂಕ ಸಂತೋಷ ಒಂದುಂಡು ಪುತ್ತೂರು ವೈಟ್ಲದಾಲ ಕಡಿಮೆ ಎತ್ತು ಪುತ್ತೂರು ಭಾರಿ ಬಲಿಷ್ಠವಾದಿತ್ತು ನಾವು ಭಾರಿ ಬಲಿಷ್ಠವಾದಿತ್ತು ನಾ ಈಗ ಪಣ್ಪೇರು ಭಾಷೆ ಬೊಕ ಸಂಸ್ಕೃತಿ ಓಳು ಒರಿತಂಡ ಅಲ್ಪ ಊರು ಒರಿಣು ಅಂದರ್ಥ ಅವಳು ದೇಶನೇ ಒರಿಣು ಅಂದರ್ಥ ನಮ್ಮ ಒಂತೆ ಸೋಪು ನೆಲ್ಪಣಿ ನಮ್ಮ ದೇಶಡು 10-14 ಭಾಷೆಗಳುಲ್ಲ అయితే ಪಿರೋಡು ಪೊರ್ಲ ಕಟ್ಟದ ಸಂಸ್ಕೃತಿಗಳುಲ್ಲ ಇತ್ತೆ ನಮ್ಮ ಪಣ್ಪ ಮಾತ ಇಂಗ್ಲೀಷದ ಮರಳು ಉಂಡು ಒಂದು ಮರಳು ಬೋಡು ಆ ಮರಳ ಬೋಡು ಈಜಿನ ಪೊರ್ಲು ಇಜ್ಜಿ ಅಣ್ಣ ನಮ್ಮೇನು ಬುಡ್ದ ಆ ಪೊರ್ಲು ಬೊಡ್ಚಿ ನೀ ಅನ್ ಪಣ್ಪ ನಾವು ಬೋಡು ಈಜಿನ ನಂಗೆ ಪಿದಾಯಿಗೆ ಬರೋಕ್ಕೆ ಸಾಧ್ಯತೆ ಆಗಲಿ ನಮ್ಮನ್ನು ಏರ್ಲ ಗೆನಿಪುಜೇರಿ ಕೆನ್ನೆ ಐಕೆ ಸರಿಯಾದ ನಮ್ಮ ಒಡ್ಡೋಡ ಬಾರೆ ಬಲ್ಲುಡು ಕಟ್ಟಿ ಮಲ್ಲಿಗೆದ ಕಮ್ಮೆನ ನಮಕು ಕೊರಂದೆ ಕೊಲ್ಲುಜಿ ತುಳು ಅಪ್ಪೆನ ಪೊರ್ಲ ಇಮ್ಮನ ಇತ್ತೆ ಗೊಬ್ಬದ ಕಲನ ಉದಿಪನ ಮಂತನ ಶ್ರೀ ಮೀನಾಕ್ಷಿ ಶಾಂತಿಗೋಡು ಜಿಲ್ಲಾ ಪಂಚಾಯಿತಿ ಗುರ್ಕಾರರು ಮೇರು ಈ ಚಾವಡಿಗು ರಡ್ಡು ಪಾತೆರನು ಕೊರುಡು ಪಂದು ವಿನ್ನಪನ ಮಂತೊಂದುಲ್ಲ ಮಾತೆರೆಗ್ಲ ಸೊಲ್ಮೆಲು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಪುತ್ತೂರು ತಾಲೂಕು ತುಳು ಸಾಹಿತ್ಯ ಸಮ್ಮೇಳನ ಈ ಒಂಜಿ ಕಾರ್ಯಕ್ರಮನು ಉದೀಪನ ಮಲ್ತಿನಂಚಿನ ಸ್ವಾಮೀಜಿನ ಪಾದಗು ಒಂದಿಸೋ ಒಂದು ಅವೇ ರೀತಿ ಈ ಒಂಜಿ ಮದ್ದರ್ಮಿಡು ಗುರಿಕರನ್ನು ವಹಿಸೋಣಂಚಿನ ವಿವೇಕ್ ರೈರೆ ಅವೇ ರೀತಿ ಈ ಒಂಜಿ ತುಳು ಸಾಹಿತ್ಯ ಸಮ್ಮೇಳನದ ಅಧ್ಯಕ್ಷರಾಯನ ಎ.ಸಿ. ಬಂಡಲ್ ಅವೇ ರೀತಿ ಈ ಒಂಜಿ ತುಳು ಸಾಹಿತ್ಯ ಸಮ್ಮೇಳನ ಮಲ್ಪೊಣದಾಂಡ ಐಕ್ ಸಿದ್ಧತೆಯನ್ನು ಮಲ್ತಿನಂಚಿನ ಸವಣೂರು ಸೀತಾರಾಮ ರೈ ಅವೇ ರೀತಿ ವೇದಿಕೆಡು ಉಪ್ಪುನಂಚಿನ ಮಾತ ಗಣ್ಯರಳ ಮುಂಭಾಗೋಡು ಇಪ್ಪುಣ ಮಾತ ಬಂಧುಲೆಲ್ಲ ಮಾಧ್ಯಮ ಮಿತ್ರರನ್ನ ಮಾತೆರನ್ನ ವಂದಿಸೋ ಒಂದು ಈ ಒಂಜಿ
ದಕ್ಷಿಣ ಕನ್ನಡ ಜಿಲ್ಲೆಡೈತೆ ಬೇತೆ ಬೇತೆ ತಾಲೂಕುಲೆಡು ಈ ಒಂದು ತುಳು ಸಾಹಿತ್ಯ ಸಮ್ಮೇಳನ ಆಂಡಲ್ಲ ಅವೇನು ಪುತ್ತೂರು ತಾಲೂಕೋಡುಲ್ಲ ಒಂಜಿ ಮಲ್ಪೊಡು ಪಂಡತ್ ಹೆಚ್ಚಿನ ಒಂದು ಸಿದ್ಧತೆಯನ್ನು ಮಲ್ತಿನಂಚಿನ ಎಸ್ ಸಿ ಬಂಡಾರ್ಲೆಗ್ ತುಂಬು ಹೃದಯದ ಅಭಿನಂದನೆಯನ್ನು ಸಲ್ಲಿಸೊಂದುಲ್ಲೆ. ಇನಿ ನಮ್ಮ ಸಂಸ್ಕೃತಿ ಒರಿಯೋಡು ನಾಂಡ ಭಾಷೆ ಒರಿಯೋಡು ಭಾಷೆ ಒರಿಂದ ಮಾತ್ರ ನಮ್ಮ ಸಂಸ್ಕೃತಿ ಒರಿಯರ ಸಾಧ್ಯತೆ ಉಂಡು. ಇನಿ ನಮ್ಮ ಇಲ್ಲಲು ದಾದ ಮಲ್ಪ ಬಂಡ ಎಲ್ಲೇ ಜೋಕುಲು ಪುಟ್ಟಿ ಕೂಡಲೇ ಆ ಒಂಜಿ ಜೋಕುಲು ಪಾತೆರ್ನಾಗ ನಮ್ಮ ಕನ್ನಡನೇ ಪಾತೆರ್ನಂಚಿನ ಪಾತೆರ್ನ ಮಲ್ಪು ಅವು ನಮ್ಮ ಸಂಸ್ಕೃತಿನ ಏಪಲ ಒರಿಪೇರ ಸಾಧ್ಯನೇ ಇಜ್ಜಿ ನಮ್ಮ ಕನ್ನಡ ಶಾಲೆ ಪೋಪುನ ಟೈಮ್ ಆ ಒಂಜಿ ಪೊರ್ತೋಡು ಪಾತೆರಳಿ ಅಂಡ ಇಲ್ಲಡ ನಮ್ಮ ಏಪಲ ನಮ್ಮ ಸಂಸ್ಕೃತಿ ನಮ್ಮ ಭಾಷೆ ಆಯ್ನ ತುಳುನು ನಮ್ಮ ಆ ಜೋಕ್ಲೆಗ್ ಕಲ್ಪನಂಡ ಮಾತ್ರ ನಮ್ಮ ತುಳು ಒರಿವು. ಇನ್ನು ನಮ್ಮ ತುಳುತ ಪರ್ಬುಲಿನ ನಮ್ಮ ಏತಿ ಇಟ್ಟದೈತಿ ತುಳು ದೈತೆ ನಮ್ಮ ಆಚರಣೆ ಮಲ್ಪೋ ಬಂಡ ನಮ್ಮ ಪ್ರತಿ ಇಲ್ಲಡ ಗ್ರಾಮೀಣ ಪ್ರದೇಶೋಡು ಐತೆ ಪುದ್ದೊಂದು ಆಚರಣೆ ಮಲ್ಪ ಅವೇ ರೀತಿ ದೇವರನ್ನ ಒಂಜಿ ಓವು ಆಚರಣೆ ಇತ್ತಂಡಲ್ನ ನಮ್ಮ ತುಳು ತಕ್ಕಲ ಆಚರಣೆ ಮಲ್ಪನ ಜಾಸ್ತಿ ಕೂಟದ ಇನ್ನಿತ ಸರ್ವಾದಿ ಗುರ್ಕಾರ್ಮೆ ವಯಸ್ಸೊಂದನಂಚಿನ ತುಳುವ ಮಣ್ಣದ ಪೆರ್ಮೆದ ಮಗೆ ಪುತ್ತೂರ್ದ ಮುತ್ತುದ ಕುಡಿ ಆಯ್ನಂಚಿನ ವಿವೇಕಣ್ಣ ಅಕಾಡೆಮಿದ ಅಧ್ಯಕ್ಷರಾದ ಇಡೀ ತುಳುನು ಜಿಲ್ಲೆಡು ಮಾತಾ ಕೋಡಿಗೆ ಕೊನೆಯರೆ ಪ್ರಯತ್ನ ಮಾಡ್ತೀನಿ ಅತ್ತಂದೆ ದುಬೈಡ್ಲ ಕೊನೋದು ತುಳು ಮಾತೇರು ಪಾವಡೊಂದು ಪ್ರಯತ್ನ ಮಲ್ಪುನಂಚಿನ ಎಸ್ ಸಿ ಬಂಡಾರ್ಲೆ ಇಡೀ ಪುತ್ತೂರು ಒವ್ವೇ ಒಂಜಿ ಕೂಟ ನಡಪಡು ಆ ಕೂಟೋಡು ಅಧ್ಯಕ್ಷರಾದ ತೋಜುನಂಚಿನ ಸದಾ ತೋಜುನಂಚಿನ ಸೀತಾರಾಮಣ್ಣ ಇನಿ ಬತ್ತಿನಂಚಿನ ಕಲೆಗೆ ಮಾತೆರೆಗಲ ಆ ಸುಬ್ರಹ್ಮಣ್ಯನ ಒಂಜಿ ದೇವಸ್ಥಾನದ ಆಡಳಿತ ಪಡೆ ಉಂಡಿ ಒಕ್ಕ ಮಾತೆರೆಗಳು ಒಂಚೂರು ಪ್ರಸಾದನ ಕೊನದು ಕೊರ್ಕಾಂದು ಕಡಪುಡ್ದನಂಚಿನ ನಿತ್ಯಣ್ಣ ಬಹುಶಃ ಬಿಲ್ಲವ ಸಮಾಜಡ್ ಮಲ್ಲಗುರ್ಕಾರ್ಯ ಅದು ತುಳುವೇರ್ನ ಪ್ರೀತಿದ ಜಯಂತಣ್ಣ ಅಂಚನೆ ಹೇಮನಾಥ್ ಶೆಟ್ರೆ ಅನಿತಾ ಹೇಮನಾಥ್ ಶೆಟ್ರೆ ಮಾತಾಡ್ದೆ ಹೆಚ್ಚಿಗೆ ಇಡೀ ಸಭೆಟ್ಟು ಈ ಜಾಲಡ್ ನಿತ್ಯ ಏಪಲ ಸಮಾರಂಭಲೆಗೆ ಅವಕಾಶ ಮಲ್ತು ಕೊರ್ಪನಂಚಿನ ಫಾದರ್ ವಿಜಯ ಆರ್ವಿಂದ್ರೆ ಮಾಜಿ ಶಾಸಕರ ನಂಚಿನ ಮಲ್ಲಿಕಾ ಪ್ರಸಾದರೇ ಚಂದ್ರಾಶ್ರಯಗಳೇ ಬಂದಲೆ ಮಾಧ್ಯಮ ಮಿತ್ರರೇ ಎ ಸಿ ಬಂಡಾರ್ಲಿಗೆ ಭಾರಿ ಖುಷಿಯಾದ ನಿಕ್ಲೆ ನಿಂತೋದು ಯಾಂಬಣ್ಣೆ ಮೂಜಿ ಮಾತ್ರ ಬೆರಕ್ಕೆ ಬೊಕ್ಕ ಪೂರ ತುಳುತ್ತಾನೆ ಐಟು ರಂಜನಲ ಪಾತೆರನೆ ತುಳುವೆ ಬೊಕ್ಕ ರಂಜನಲ ಪಾತೆರನೆ ತುಳುವೆ ಅಂಚ ಮಾಧ್ಯಮ ಮಿತ್ರರೆಲ್ಲ ಪೂರ ತುಳುವೇರೆ ಅಂಜನೆ ಇಡೀ ಬಂದರೆ ತುಳು ಎಂಚಿನ ಅಂದು ಗೊತ್ತಾಯಿನಿ ಸುಧಾನ ಶಾಲೆಯಿಂದ ಪಂಡ ಇಂಗ್ಲೀಷ್ ಮೀಡಿಯಂ ಇನ್ನು ಉಲೈ ಬನ್ನಗನೆ ಆ ಎಲ್ಲೆಲ್ಲ ಕಿನ್ಯ ಜೋಕುಲು ಅಕಲೆ ಕಲ್ಪವನ ಟೀಚರ್ನಕಲು ಪುಲ್ಯ ಕಾಂಡದ ಸೊಲ್ಮೇಲು ಒಂದು ಪನ್ನಗ ಜೋಕಲಿಗೆ ಕಲ್ಪಾಯರ ಆಪಣೊಂದು ಪನ್ಪನೇನು ಇನ್ನಿತ್ತ ಈ ಒಂಜಿ ಕೂಟೋಡು ತೋಜಾದು ಕೊರ್ತಾ ಎಲ್ಲೆ ಜೋಕುಲೊಂದು ಪನ್ಪನೇನು ತೆರೆಯ ನೋಡು. ಪುತ್ತೂರು ತಾಲೂಕು ಸುಳ್ಯ ತುಳು ಸಾಹಿತ್ಯ ಸಮ್ಮೇಳನ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಸ್ಥಾನವನ್ನು ವಹಿಸಿನ ವಿವೇಕ ರೈಕ್ಲೆ ವೇದಿಕೆ ಟಿಪ್ಪನ ಮಾಂತ ಬಿನ್ನೆರೆ ವೇದಿಕೆ ಎಡ್ತು ತಿರ್ತಿತ್ತಿನ ಮಾಂತ ಬಿನ್ನೆರೆ ಪತ್ರಕರ್ತ ಮಿತ್ರರೇ ಈತ ಹೊರತು ಭಾಷಣ ಮಾಡ್ತನಗಳು ಪೂರ ವೇದಿಕೆ ಟಿತ್ತನಗಳು ಪೂರ ಅಗ್ಲಗಳನ್ನ ಮಾತೃಭಾಷೆ ತುಳುವೆ ಅಂಡ ಎನ್ನ ಮಾತೃಭಾಷೆ ಅರೆ ಭಾಷೆ ಅಂಚನೆ ಎಂಕು ಬುಕ್ಕೋರಿ ಉಳ್ಳೇರು ಆರ್ನ ಮಾತೃಭಾಷೆ ಹತ್ತು ವಿಜಯ ಹಾರ್ವಿನ್ ಆರ್ನಲ್ಲ ತುಳು ಹತ್ತು ಆರ್ನ ಕೊಂಕಣಿ ಕನ್ನಡ ಭಾಷೆ ಆರ್ನ ಐಡ್ತಾತ್ ಯಾನು ಪಾತೆರ್ನಾಗ ಎಂಚ ಆಪಣ್ಣು ಬಂಡದು ಪನ್ನೀರ ಇಂಕ ಆಪಜಿ ದಾಯ ಬಂಟ ತುಳು ಈತ ಸೋಕುತ ತುಳುನು ಶಕುಂತಲಕ್ಕ ಆರು ಬಂಡೇರು ಈ ತುಳು ಸಮ್ಮೇಳನ ಆಯಿ ಬುಕ್ಕ ಇಂಚಿನಿಂಚಿನ ಕೆಲವು ಶಬ್ದಲು ಪೂರ ತಿಕ್ಕೊಂದುಂಡೊಂದು ತುಳುಟು ಅಂಚೆ ಇನಿ ದೊಂಪ ಮುದಿಪುನ ಇಂಚಿನ ವಿಚಾರ ಇಂಜನೆ ಪಾತೆರ್ನಾಗ ತಿಕ್ಕೊಂದಿದ್ಯಾಂಡ್ ಅಂಡ ಇನಿ ಆ ಒಂಜಿ ಸಮ್ಮೇಳನ ಮಾತು ನೀಡಿತು ಇನಿ ಅಂಚಿನ ಶಬ್ದಲು ತಿಕ್ಕೊಂದುಂಡೊಂದು ಬನ್ನಿರ ವಿಶೇಷವಾತ್ ಇನಿ ತುಳುನಾಡುದ ಬಗ್ಗೆ ಪಾತೆರ್ಯರು ಎಂಕ್ ಆಪುಂಡು ನಮ್ಮ ಸೀತಾರಾಮಣ್ಣ ಇನಿ ಈ ತುಳುನಾಡು ಎಂಚಿನ ಬಂಡತು
ಮೂಳು ಬತ್ತದ ತೂಂಡ ಎಂಗಳಿಗೆ ಅರ್ಥ ಮಾಡ್ಪಲೆಕ್ಕನೆ ಆಪನ ಒಂಜಿ ವ್ಯವಸ್ಥೆನೆ ಮಾಡ್ತೇರೆ ಎಂದು ಬಣ್ಣೀರ ಆಪುಂಡು ದಾಯ ಬಂಟ ಓಳು ಬಂಟ ಇನಿ ಕೋರಿಲ್ಲ ದಿಡ್ತೇರು ಕೋರಿ ಕಟ್ಟದ ವಿಚಾರನ ತೂರ ತೋಜಾಯರ ತುಳುತ್ತ ಒಂಜಿ ಸಂಸ್ಕೃತಿನ ಇನಿ ಐನ್ಲ ಪೂರ ತೋಜಾಪನ ವ್ಯವಸ್ಥೆ ಎಲ್ಲ ಇನಿ ಮೂಳು ಮಾಲ್ತನ ತೂನಗ ತುಳುನಾಡು ಎಂಚ ಬಣ್ಪುನ ಒಂಜಿ ವ್ಯವಸ್ಥೆನೆ ಇನಿ ಮಾಲ್ತು ಮೂಳು ತೋಜಾತಿರೆಂದು ಬಣ್ಣೀರ ಪಣ್ಪೆ ಸೀತಾರಾಮ್ ರೈಕ್ಲು ಇಂದು ರಡ್ನೆತ ಸಮ್ಮೇಳನಾರ್ನ ಒಂಜಿ ಮುರನಿ ಸುಳ್ಳೆಟ್ ಮಾಲ್ಪನಾಗಲ ಆರು ಗುರಿಕಾರ ತಿತ್ತೇರು ಈ ಮೂಳು ರಡ್ನೆತ ಆತನ ಹೆಚ್ಚಿನ ಅಂಶ ಆರನೇ ಮೂರನೇತ ಜಿಲ್ಲೆತ ಸಮ್ಮೇಳನ ಮಾಲ್ಪೇರ ಅವಕಾಶ ತಿಕ್ಕೊಂಡ ಅಂದು ಇಂಕ ಪಣಂದುಂಡು ವಿಶೇಷವಾದ ಆರು ಮಾಲ್ತಲ್ಲ ಓಲ ಇಂದಾಪನ ಸಂಗತಿ ಇದ್ದಿ ಮಾಲ್ತನ ಭಾರಿ ಸೋಕುತ ಒಂಜಿ ಕಾರ್ಯಕ್ರಮ ಮಾಲ್ಪೇರು ಐನಿನಿ ಮಾಲ್ತ ತೋಜಾತೆರೆಂದು ಬಣ್ಣೀರ ಪಣ್ಪೇನು ಹೆಚ್ಚು ಇನಿ ಎಂಕ್ ಒಂಜಿ ಭಕ್ತ ಕಿಲ್ಲೆನ ಇಂದಟ್ ಎಂಕ ಉದ್ಘಾಟನೆ ಮಾಡ್ಪೇರ ಕೊರ್ತೇರು ಎಂಕ ಭಾರಿ ಸಂತೋಷ ಅಂಡು ಒಂಜಿ ಸ್ವಾತಂತ್ರ್ಯ ಹೋರಾಟಗಾರನ ಒಂಜಿ ಪುದರ್ಟ್ ಇನಿ ಒಂಜಿ ಕಾರ್ಯಕ್ರಮ ಇಂದು ಮಾಡ್ಪನಾಗ ಎಂಕ ಎನ್ನ ಅಮ್ಮೇರು ಪಣ್ಣ ವಿಚಾರಲ ನೆನಪು ಬರ್ಪುಂಡು ಆರ್ಲ ಸ್ವಾತಂತ್ರ್ಯ ಹೋರಾಟ ಮಾಡ್ತನ ಸಂದರ್ಭ ಆರು ಐ ಮುಗ್ಲಟ ಸೇರ್ತು ಮಾಡ್ತನ ಬಣ್ಣದ ಕತೆ ಬಣ್ಣೊಂದಿತ್ತೇರು ಐಡ್ತಾತ್ ಎಂಕ್ಲ ಇಂಜಿನ ಯೋಗ ತಿಕ್ಕಂಡು ಎಂಕ ಆಪುಂಡು ಐಡ್ತಾತ್ ಇನಿ ಪೂರ ತುಳುನಾಡಿಟ್ಟು ಏರೇರು ಮೂಳು ಈ ಬಾಗಟ್ ಬಾರಿ ಬೆಂದನಗಳು ಉಳ್ಳೇರು ಅಗಳನ ಪುದರದಿ ಇಡ್ತು ಅಗಳನ್ನ ನೆನಪು ಮಾಡ್ಪನ ವ್ಯವಸ್ಥೆ ಇನಿ ನಿಗಳು ಮಾಡ್ತಾರೆಂದು ಪಣ್ಯರ ಏನು ಪಣ್ಣೊಂದುಳ್ಳೆ ಅಂಚಾತ್ ಈ ಒಂಜಿ ತುಳು ಸಮ್ಮೇಳನ ಯಾನು AC ಬಂಡಾರಟ್ಲ ಕರಿಸತ್ಲ ಪಂಡೆ ತುಳು ಇಪ್ಪುನ ಜಾಗೆಟ್ ಮಾಲ್ಪನ ಒಂಜಿ ಸಂಘಟನಾ ಅಂಟ ತುಳು ಇದ್ಯಾನ್ನ ಜಾಗೆಟ್ಲ ಪೋತು ತುಳು ಸಮ್ಮೇಳನ ಮಾಲ್ಪಡು ಅಪಗ ತುಳು ಬುಳೆಪಿನ ಒಂಜಿ ವ್ಯವಸ್ಥೆ ಆಪುಂಡು ಅವಳು ಬುಳೆಪೇರ ಇಂದು ತುಳು ಕೇವಲ ಸೀಮಿತವಾದ ಎಂಕ್ಲೆ ಇಪ್ಪಿರತ್ ಬೇತಕ್ಲ ತುಳು ಭಾಷೆನ ಕಲ್ತದ ತುಳುನು ಒರಿಪಾಪನ ಕೆಲಸ ಮಾಡ್ತಂಡ ಅವು ಎಡ್ಡೆ ವಿಶೇಷ ಇವತ್ತು ಇನಿ ಬೊಂಬೈಟ್ ಡೆಲ್ಲಿಟ್ ಕಲ್ಕಟ್ಟ ಬೇತೆ ಓ ಇಂದಟ್ಲ ಪೋತು ಇಂಚಿನ ಕಾರ್ಯಕ್ರಮ ಮಾಡ್ತದ ತುಳುನು ಬೇತೆ ಜನಗಳಿಗೆ ತರಿಪಾಪನಕ್ಕಿನ್ನ ಕೆಲಸನ ಮಾಡ್ತಂಡ ಬಾರಿ ಎಡ್ಡೆ ಅಂದ ಬಣ್ತು ಯಾನು ಕರಿಸಿರ್ಲ ಬಂಟೆ ಅಂಚೆ ಈಸತ್ಲ ಏನು ಕೇಳೊಂದುಳ್ಳೆ ಅಂಚಾತು ತುಳುನು ಎಂಕ್ಳ ಹೆಚ್ಚು ಪಾತಿರ್ತು ಒರಿಪಾಪನ ಕೆಲಸ ಐನು ಬುಳೆಪಾಪನ ಕೆಲಸ ಎಂಕ್ಳ ಮಾಂತರ್ಲ ಮಾಳ್ಪುಕ ಬಂಡತು ಪಣ್ಣಂತು ಈ ಕಾರ್ಯಕ್ರಮ ಯಶಸ್ವಿ ಆತು ನಡಪಡು ಸಮ್ಮೇಳನ ಅಧ್ಯಕ್ಷರೇ ಈ ಒಂಜಿ ಕಾರ್ಯಕ್ರಮದ ವೇದಿಕೆಯ ಉಪಸ್ಥಿತರಿ ಪುಣಂಚಿನ ಮಾತ ಅತಿಥಿ ಅಭ್ಯಾಗತಿರ್ನಕ್ಲೆ ಇನ್ನಿತ ನಮ್ಮ ಈ ಸಮ್ಮೇಳನ ಅಧ್ಯಕ್ಷರನ್ನ ಪರಿಚಯನು ಸಂಕ್ಷಿಪ್ತವಾದ ನಿಖಲ್ನ ದುಂಬುದಿಯರೆ ನಾನು ಇಷ್ಟಪಡ್ಪೆ ಡಾಕ್ಟರ್ BA ವಿವೇಕ್ ರೈಕಲ್ ಪುಣಚ ಗ್ರಾಮದ ಬಯಲುಗುತ್ತು ಅಗ್ರಾಲ ಪುರಂದರ್ ರೈ ಬೊಕ್ಕ ಬೆಳಿಯೂರು ಗುತ್ತು ಯಮುನಾ ರೈಕ್ಲೆನ 4 ಜನ ಜೋಕ್ಲೆಡು ಮಲ್ಲಮಗೆ ಬೆಳಿಯೂರು ಗುತ್ತು ಅಗ್ರಾಲ ವಿವೇಕ ರೈಕಲ್ ಅಗ್ರಾಲ ಪುರಂದರ್ ರೈಕಲು ಶಿವರಾಮ್ ಕಾರಂತೇರ್ನ ಆಪ್ತೆ ಮಗೆ ಪುಟ್ಟಿನ ಕುಸಿಟ್ ಮಗಕ್ಕೆ ವಿವೇಕಾನಂದೆ ಪಂಡದು ಪುದರದಿ ಪುಣೆ ಪಂಡದು ಕಾರಂತರೆಡ ಆರೆನ ಅಮ್ಮೇರು ಪಂಡೇರಿಗೆ ಅಪಗ ಕಾರಂತೇರು ವಿವೇಕ್ ರೈಯರು ವಿವೇಕ್ ಇತ್ತಂಡ ಆನಂದ ಐನಾತೆಗೆ ಬರ್ಪುಂಡು ಪಂಡದು ಇತ್ತೇರಿಗೆ ವಿವೇಕ್ ರೈಕಲ್ ತನ್ನ ಪ್ರಾಥಮಿಕ ಕಲಿಕೆನು ಪರಿಯಲ್ ತಡ್ಕದ ಶಾಸ್ತ್ರೀಯ ಹಿರಿಯ ಪ್ರಾಥಮಿಕ ಶಾಲೆಡ್ ಕಲ್ತದು ಪುತ್ತೂರದ ಬೋರ್ಡ್ ಹೈಸ್ಕೂಲ್ಡು ಬೊಕ್ಕ ಕಲ್ಪುವೆರು ಪುತ್ತೂರದ ಸಂತ ಫಿಲೋಮಿನಾ ಕಾಲೇಜ್ BSc ಪದವಿನ ಪಡೆದೇರು 1909 ಅಜಿಪೇಡ್ದು ಇಸವಿ ಹಿಡ್ದು 1909 ಅಜಿಪತ್ತೆನ್ಮ ಇಸವಿ ಮುಟ್ಟ ಕೊಂಬೆಟ್ಟು ರಾಧಾಕೃಷ್ಣ ಮಂದಿರದ ಕೈತಲ್ ಇಲ್ಲು ಮಲ್ತದು ಕುಟುಂಬದೊಟ್ಟಿಗೂ ವಿವೇಕ್ ರೈಕಲು ಜೀವನ ಮಲ್ತೊಂದಿತ್ತೇರು ಎನ್ನ ಮಾತ ಬಂದಲು ತೇರ್ದು ಮನ್ಪುರಂಚಿತ್ತನ ಈ ಪುತ್ತೂರು ತುಳು ಪರ್ಬಡು ಸೇರ್ದಂಚಿತ್ತನ ಮಿತ ಚಾವಡ್ಡಿ ಮಾತ ಹಿರಿಯರಿಗಿಲ್ಲ ತರತಗ್ಗ ಒಂದು ಎನ್ನ ಪುತ್ತೂರದ ಮಾತ ಬಂದುಲೆಗಿಲ್ಲ ಯಾನು ಸೊನ್ಮೆ ಸಂದ ಒಂದು ಈ ಮಾಮಲ್ಲ ಲಿಸಿಡ್ ಎನ್ನ ರಡ್ಡು ಪಾತ್ರ ಬಂದು ಯಾನಿನ್ನ ಕುಡ್ಲಾಡ್ದು ಬಣ್ಣಾಗ ಒಂಜಿ ದಪ್ಪದ ಶಾಲ ಪಡೊಂದು ಬತ್ತಿದ್ದೆ ಅವು ಅಲ್ಕೊಂಡು ಬೇಡ ಒಂಜಿ ಸಮ್ಮೇಳನ ಅಧ್ಯಕ್ಷರ ಈ ಬನ್ನಿ ಒಂಜಿ ಇಪ್ಪಡು ಒಂಜಿ ಗಟ್ಟಿದ ಮೂಲು ಎಕ್ಲೆಗೆ ಸ್ವಾಗತ ಅನ್ಪಣಾಗ ಒಂಜಿ ಶಾಲ್ ಪಾಡಿರು ನಾನು ಒಂಜಿ ನಿಮಿಷ ಯೋಚನೆ ಮಾಡ್ತೆ ವಾ ಶಾಲನ್ನು ಪಾಡೊಂದು ಭಾಷಣಕ್ಕೆ ಇಡೆ ಮೀಡಿಯಾ ಬರೋಡು ತುಳುಟೊಂಜಿ ಪಾತೆರ ಉಂಡು ದುಂಬು ಇತ್ತಿನ ಕೆಬಿ ಬುಕ್ಕ ಬತ್ತನ ಕೊಂಬು ಒವ್ವು ಎಡ್ಡೆ
ಇತ್ತೆ ಎನ್ನ ಕೊಂಬುನು ಮಾತ ಮೇರೆ ಪಂಡೇರಿ ಓ ಬಾವಾ ಕೊಂಬು ಎಂಕಿತ್ತು ನಂದು ಆಂಡ ಎಂಕ ಕೆಬಿ ಐಕ್ ದುಂಬು ಇತ್ತು ನಾವು ಎಂಗೆ ಕೆಬಿ ತುಂಬು ಬತ್ತ ಅಂಚ ಧ್ಯಾನ ಮಂಡೆ ಏನ ಕೆಬಿಕ್ಕೆ ಕೊರ್ನ ಶಾಲೆ ಯಾರು ಕೊಂಬು ಶಾಲೆ ಅಲ್ಪ ಇಪ್ಪಡು ಅಲ್ಪ ದೀತಾನೆ ನಂಚ ಈ ಕೊಂಬು ಏತರ ಎಂಕ ಬತ್ತಿಪ್ಪೇರಾರು ಆಂಡ ಎಂಕ ಕೆಬಿ ಬತ್ತದನೆ ಅವು ಪುತ್ತೂರುಡು ನಂಗೆ ಕೊಂಬು ಪರಬ್ಬರ ಅನಗ ಬುಕ್ಕ ಅವು ತರೆದು ಪೋಯ್ಯಾರ ಅನ್ನ ಕೆಬಿ ಎನ್ನ ಇತ್ತೆಲ್ಲ ಬಾರಿ ಗಟ್ಟಿ ಸರಿ ಉಂಟು ಸೂಕ್ಷ್ಮ ಉಂಟು ಅವು 72 ವರ್ಷದ ದುಂಬು ಎಂಕ ತಿಕ್ಕನ ಕೆಬಿ ಅವೊಂದು ಪುತ್ತೂರುಡು ಅಪಗ ಯಾನ ಪುಟ್ಟನ ಊರು ಅಪಗ ಪುತ್ತೂರು ತಾಲೂಕು ಹಿಡಿತಂಡು ಪುಣಚ ಗ್ರಾಮೋಡು ಅಂಚಾದ 72 ವರ್ಷದ ಎನಡದು ಹಿರಿಯಕಲು ಒಂತ ಜನ ಉಳ್ಳೇರು ಮೂಲು ಚಿಕ್ಕಪ್ಪ ನಾಯ್ಕರು ಕುದ್ಕಾಡಿದಾರು ಒಂತೆ ತೋಜ್ಬೇರು ಬುಕ್ಕ ಮಾತ ಎನಡದು ಬುಕ್ಕ ಪುಟ್ನಾಕಲಿತ್ ನಿರ್ದಾದ ಯಾನಂಚೂರು ಪಂಡನ ಪರವಿ ಸಂಗತಿನ ಪನೊಲಿ ಅಂತ ತೋಜೋಡು ಅಪಗ ಪುಣಚ ಗ್ರಾಮ ಅವು ಬಂಟ್ವಾಳ ತಾಲೂಕು ಬುಕ್ಕಾನ ಅಪಗ ಯಾನ ಪುಟ್ನ ಕಾಲಡು ಸುಳ್ಯ ತಾಲೂಕು ಇದ್ದಂಡು ಬೆಳ್ತಂಗಡಿ ಇದ್ದಂಡು ಬಂಟ್ವಾಳ ಇದ್ದಂಡು ಉಡ್ಲ ತಿರ್ತಿತ್ತನ ಒಂಜೇ ತಾಲೂಕು ಪುತ್ತೂರು ಅಂಚಾದ ಯಾನ ಪುತ್ತೂರುದಾಯಿ ಪುಟ್ಟದಿನ ಅಲ್ಪ ಇತ್ತೆನ್ನ ಸಂಗತಿ ಪನ್ನ ಪಂಡೇರು ಮೂಲು ಹೈಸ್ಕೂಲ್ಡು ಕೊಂಬಟ್ಟು ಹೈಸ್ಕೂಲ್ಡು ಶಾಲೆಗೆ ಪೋತೇನೆ ಅಂದು ಬುಕ್ಕ ಫಿಲೋಮಿನಾ ಕಾಲೇಜಿಡು ಯಾನು BSc ಮಂತೇನೆ ಅಂದು ಅದಕ್ಕೆ 1 ವರ್ಷ ಮೂಲು ಬೋರ್ಡೆ ಸ್ಕೂಲ್ಡು ಮಾಸ್ಟರ್ ಅದು ಎರಡ ಪೆಟ್ಟು ತಿಂದಿನ ಕೆಲವು ಜೋಕುಲು ಅಕಲ್ನ ಪುಳ್ಳಿಯಲ್ಲ ಬತ್ತಿಪೇರ ಜೋಕು ಅಕಲ್ ಉಳ್ಳೇರ ಗೊತ್ತಿದ್ದೆ ಅಕಲ್ನ ಜೋಕುಲ ಪುಳ್ಳಿಯಲ್ಲ ಎಂಡ ಸಾಮಾನ್ಯ ಯಾನ ಮುರಣಿ ಉದಯವೆಂಡು ಬರೆದಿಪ್ಪನಾಗ ಎನ್ನ 2ನೇ ಕ್ಲಾಸಿದ ವರ್ತಿ ಪುಣ್ಣು ಒಂಜಿ ಕಾಜಿ ಬರೆಯಲ್ಲ ಸರ್ ಈರೇನ ಕ್ಲಾಸ್ ಇಡ್ತಿನ ಮಾತಕಲ ಪುತ್ತೂರದ ಮಲ್ಲಕಲ್ನ ಜೋಕುಲು ಒಂದು ಹೆಂಗೆ ಗೊತ್ತಿದ್ದೇನೆ ಅಪ್ಪಗೆ ಹಾಕನ ಗೊತ್ತಿದ್ದೇನೆ ಮಲ್ಲಕಲ್ನ ಜೋಕುಲು ಒಂದು ಅಕಲ್ನ ಸುಮಾರು ಕುದರ ಪಂಡೆ ಮಾತ ಮತ್ತೆ ಮರಣಿ ತೀರ್ಪೋನ ಸಂಜೀವ್ ಶೆಟ್ಟನ ಮಗಲ್ಲ ಐತಿರಂದು ಪಂಡೇರು ಅಂಚೆ ಎಂಕೆಂಚ ಅಂಡ ಒಂಜಿ ಇಲ್ಲಡೆ ಬತ್ತಲೆಕ್ಕ ಸವಣವರು ಸಿದ್ದರಾಮರೇ ಇಲ್ಲ AC ಬಂಡಾರಲ್ಲ ಮೆರವಣಿಗೆಗೆ ಬರೋಡು ಪಂಡೇರು ಯಾನ ಒಂಚೂರು ನೆಕ್ ಮಾತು ಒಂಚೂರು ಅಲ್ಕುನೈ 2013 ಆಳ್ವಾಶ್ ವಿಷಯ ನುಡಿಸಿರಿ ಯಾನಾಗ ಯಾನು ಸರ್ವಾಧ್ಯಕ್ಷ ಆದಿಪ್ಪನಾಗ ಮೋಹನ್ ಆಳ್ವೇರ್ದ ಏನು ಪಂಡೆ ಎನ್ನು ಕೆಲವು ಷರತ್ತುಡು ಏನು ಒತ್ತೊನ್ಬೇವು ಮೆರವಣಿಗೆಗೆ ಬರ್ಪುಜಿ ಮುಖ ಖಾಸಗಿಸದ ಪ್ರಶ್ನೆ ಇದ್ದಿ ಅದು ಐಕೆ ಒತ್ತೊಂದು ಯಾನು ಮೆರವಣಿಗೆಗೆ ಬತ್ತುಜಿ ಆಂಡ ಮೂಲ ಆಗಿದ್ದಾನೆ ಅಂತ ಪಂಡ ಅರುಣ್ ಕುಮಾರ್ ಪುತ್ತಿಲ ಒಳ್ಳೆ ಮೂಲ ಉಪ್ಪೇರಿದ್ದಾನೆ 6 ಇಡೀ ತಂಡದಾಕಲು ಪಂಡೇರು ಇದ್ದಿ ಒಂದು ಈರ್ನ ಊರುಡು ಮೂಲ ಅವ ಮತ್ತು ಆ ನಡಪುಜಿ ಅಂತ ಯಾನ ಶರಣು ಒಂದು ಮಹಾಲಿಂಗೇಶ್ವರ ಶರಣ ಪಂಡಕ ನಿಖಲಿ ಶರಣಂದು ಪಂಡದು ಬತ್ತೆ ಒಂಜಿ ಕಾರಣ ನಡತ್ತೊಂದು ಬತ್ತೇನ ಸಾಧ್ಯ ಇನ್ನು ಜೀಪದ ಮೆತ್ತುಕಲು ಒಂದು ಬತ್ತೆ ಒಂಜಿ ಮಾತು ಎಂಕಲ ಇಡೀ ಕೊಂಬಟ್ಟಿರೋದು ಯಾನು ನಡತ್ತೊಂದು ಮೂಲು ದೇವಸ್ಥಾನದ ಜಾತ್ರೆಗೆ ಪ್ರತಿ ವರ್ಷ ಎಲ್ಲ ಪೋಪು ನಾವು ಅಲ್ಪ ಈರು ಮಣಿಸರಕ್ಕದಾಡೆ ಅಲ್ಪ ಬುಗ್ಗೆನಿಂದ ತೊಗೊಂಡು ಈಕಲ ಜೋಕು ನಾಡನ್ನು ಸಾಧ್ಯ ಅಜ್ಪಡ್ದು ಅಜ್ಪತ್ತೆಣ್ಮ ಮುಟ್ಟ ಯಾನು ಮುಲೆ ಮಾತ ಈ ಮಂಜಲ ಬಡ್ಪು ಬೆನ್ನ ಏರ್ನ ನಾಯ್ಕೆಯನ್ನ ಮರತಡಿಪ್ಪಗೂ ಎಂಕ್ಲು ಬರಂದಿತ್ತು ಮಾತ ಕಣಕ ಉಂಡಾರೆ ಮತ್ತು ಬರಂತನ ಸಾಧ್ಯ ಮಾತು ಮಂಜಲ ಎಂಕ್ಲಿ ಗೊತ್ತಿತ್ತನ ಅಂಚಾದು ಇಂಚಿತನ ಎನ್ನ ಊರಿಂದ ಎನ್ನ ಊರು ಆಂಡ ಎಂಚ ಅಂಡ ಹತ್ತೂರು ಬಿಟ್ಟರು ಪುತ್ತೂರು ಬಿಡ ಅಂತ ಪಣ್ಣಲ್ಲ ಯಾನು ಪುತ್ತೂರ್ನ ಬಿಡಾಂಡು 78 ಬಿಡು ಪುತ್ತೂರು ಬಿಡ ಪುತ್ತೂರು ಬಿಡ್ದು ಸರಿಯಾದ ಈ ವರ್ಷಕ್ಕೆ 5 ವರ್ಷ ಯಾನ ಪುತ್ತೂರು ಬಿಡ್ನಲ್ಲ ಎನ್ನ ಪುತ್ತೂರು ದಕ್ಕಲ ಎನ್ನ ಬಿಡ್ತು ಜೇರಿ ಅನ್ಪ ಮಲ್ಲ ಸಂಗತಿಂದ ಯಾನ ಪುತ್ತೂರು ಬಿಡಿಯ ಪುತ್ತೂರು ದಕ್ಕಲ ಇದ್ದಿದ್ದು ಪುತ್ತೂರು ದಾರೆ ಯಾನ ಕುಡ್ಲ ಪೋದ ಸರಿ 5 ವರ್ಷ ಆಂಡಲ್ಲ ಪುತ್ತೂರು ದಾರೆ ಅಂತ ಪಂಡದು ನಿಖಿಲ್ ಮೂಕಟ್ಟಲ್ಲಿ ಎತ್ತೊಂಡಾರು ಯಾನ ಮೂಲು ಯಾರು ಪಂಡೆ ಸೀತಾರಾಮಣ್ಣಡ ಈ ಮಲ್ಲ ಗದ್ದಿಗಡ ಮತ್ತು ಬೂಡ್ಸಿ ನಿಖಿಲೊಟ್ಟಿಗೆ ಕುಲ್ಲು ಬೇಂದ ಮಲ್ಲ ಗದ್ದಿ ಹೊಣದ ಕುಲ್ಲ ಇರಂತೆ ಆಂಡ ಒಂದು ಮಲ್ಲ ಸಂಗತಿ ಯಾನು ಅಲ್ಪ ಬತ್ತದಾನಾಗ ಮೂಲು ಪೊಗ್ಗುನ ಅಲ್ಪ ಒಂಜಿ ತಾರೆ ನರಿಪೇರೆ ಹೊಂಡೇರು ಕೋಟಿ ಚೆನ್ನಯ್ಯರ್ನ ಪದ್ಮಾಲದ ಹೆಂಗೆ ಪಕ್ಕ ನೆನಪಂಡು 72 ಒಂಜಿ ದಿನ ಯಾನಪ್ಪಗ ಲೆಕ್ಚರ್ ಆದಿತ್ಯ ಆಯ್ತು 1 ವರ್ಷ ಅಂಡು ವಿಶುಕುಮಾರ್ ಬತ್ತೇರು ಅಪ್ಪಗ ಏನಂಜಿ ಎನ್ನ ತುಳುಗಾದೆ ತುಳು ರಗಡ್ ಪುಸ್ತಕ ಬತ್ತಿತ್ತು ಅಪ್ಪಗ ಅಮೃತ ಸೋಮಶೇನಲ್ಲಿ ಎತ್ತದು ಯಾನಂಜಿ ಸಿನಿಮಾ ಅನ್ಪುವೆ ಐಕೀರ ಪದ್ಯ ಬರೆಯವಳು ಉಂಡೇರು ಹೆಂಗೆ ಗೊತ್ತಿದ್ದು ಯಾನು ಸಿನಿಮಾಗೆ ಮತ ಅತತ್ ಅವು ಸಂಗತಿ ಪನ್ ಪೇಂಡದು ಏನನ್ನ ಅಮೃತ ಸೋಮಶೇನ ಕೊಲ್ಲದು ಒಂಜಿ 3-4 ವಿಷಯ ಪಂಡೇರು ಎಂಡ ಪಂಡೇರು ಇದ್ದಿ ಅಲ್ಲಿ ಕೋಡಿ ಚೆನ್ನೇರು ಅಕಲು ಪಲಿನಡೆ ಬರ್ಪುನೆ ಆಲೆ ಗಂಜಿ ಖುಷಿ ಆಪುನೆ ಪಾನೋಡು ಯಾನು ಎಂಚ ಅನ್ಪುನೆ ಅಪ್ಪಗ ಎಂಕಲ್ನ ಇಲ್ಲು ಪುಂಚಡೆ ಇತ್ತೇನೆ ಯಾನು ದಾಯ ಪನ್ ಪೇಂಡ ಆ ಪದ್ಯ ಬರೀತೆ ನಾನು ಪುತ್ತೂರು ತಾಲೂಕು ಇಲ್ಲಡೆ ಪೋಯ್ ಹಳ್ಳಿಡಿತ್ತು ಎಂಕಲ್ ಬಾಡಿ ಹಳ್ಳಿ ದಕ್ಕಲಿಕ್ಕೆ ಎಂಕ ಅಪ್ಪಗ ಎಂಕಲಿಗೆ ಎಲೆಕ್ಟ್ರಿಸಿಟಿ ಲೈಟ್ ಮತ್ತು ತೂತನ ಮಲ್ಲ ತೆಗೆದಲ್ಲ ಇದ್ದಾಳೆ ಅಪ್ಪಗ ಯಾನು ಇಲ್ಲಲ್ಲ ಪೈಪ್ನಾಗ ಎಂಕಲ್ ಕೈತ ಇಲ್ಲದ ಕೆಲಸದ ಒಂಜಿ ಪೊಂಜವು ಅನ್ನ ಮಗಕ್ಕೆ ಹಾಕೇ ಬಲ್ಲಡು ಹಾಕಬಲ್ಲ ಏತಿ ಮೇ ತಿನ್ಪುನೆ ಎಕ್ಕ ಸಕ್ಕ ತಿನ್ಪುನೆ ಆಗ ಹಾಕಲಿಕ್ಕೆ ನಾ ಎಕ್ಕ ಸಕ್ಕ ನೆಲ್ತಂದು ಪೊಪ್ಪೈ
ತಕ್ಷಣಕ್ಕೆ ತಂದೆನ್ನು ದಾಯ ಪದ್ಯ ಪನೇರೆ ಬಲ್ಲಿ ಪಂಡೆ ಎಕ್ಕ ಸಕ್ಕ ಎಕ್ಕ ಸಕ್ಕ ಎಕ್ಕ ಸಕ್ಕಲ ಮುಕ್ಕ ಸೇರ್ಸೆ ಅಕ್ಕ ಬಂಡದ ಬತ್ತ ಅಪಗ ನಮ್ಮ ಎಪ್ಪಲ ಇಂಕ ಬೊಂಡ ಬಾರಿ ಪ್ರೀತಿ ಅಮ್ಮ ವೇಕೆ ಬತ್ತಾಗ ಬೊಂಡ ಕೊರ್ಲ ನೈಕ್ ರಾಮ ದುಮ ತುಮ ಸೇರಿಯೇ ಬುಕ್ಕ ಪೆತ್ತ ಸೇರ್ಸೇರ್ ಅಂಚ ಆ ಪದ್ಯ ಸಿಗದನೆ ಅವು ಪುತ್ತೂರು ಅಂಚ ಅದು ಇಂಕ ಸಂತೋಷ ಅಂಚಾಂಡ ಒಂಜಿ ಪದ್ಯ ಬರೆದು ಈತಿ ಜನಪ್ರಿಯತೆ ಬಾರಿ ಕಡಿಮೆ ಅದು ಸುಮಾರು ಜನ ಪಂಡಿರು ಸುಮಾರು ಜನ ಬತ್ತಿರು ಸರ್ ಹೆಂಗೆ ಕೊಂಚ ಪದ್ಯ ಬರೀ ಅಂಡೆ ಇದು ಎನ್ನ ಕೆಲಸ ಹತ್ತವು ಆಂಡ ಒಂಜಿ ಪದ್ಯೋಡು ತಿಕ್ಕನ ಈ ಪುದರ್ ನನ್ನ ಕಳೆ ಒಣ್ಣೆ ಬುಡ್ಚಿ ಅಂಡ್ ಬುಕ್ಕ ಪದ್ಯ ಬರೆದು ಜನ ಚೋಜರು ಅಂಚದೆ ಈಗ ಕೋಟಿ ಚೇನ ಯಾರದು ಪಂಡಾಗ ಇಂಕ ತುಂಬೇ ನೆನಪಾಪನೆ ಅಮೃತೇರ್ನ ಭಾರಿ ಶೋಕದ ಪದ್ಯ ಜೋಡು ನಂದ ದೀಪ ಬೆಳಗುಂಡು ತುಳುವ ನಾಡದ ಗುಂಡೋಡು ನಾನು ಪಡಮಲಗ ಇರೋದಕ್ಕೆ ಒಂಜಿ 2 ವರ್ಷ ತುಂಬಲ ಪೋತೆ ಅಲ್ಪ ಕೆಲಸದ ಅಂಚ ಅವು ಎಂಕಂಜಿ ಆಂಡ ಅದು ಇಂಚಿ ಬತ್ತಾನಾಗ ಕಿಲ್ಲೆರ್ನ ಒಂಜಿ ದ್ವಾರ ಬತ್ತ ಎಂಕಲ ಜೋಕುಲಿಪ್ಪಿನಾಗ ನಮ್ಮ ಬಾರಿ ಯಾರನ್ನ ರಾಗು ಕಿಲ್ಲೆರ್ನ ಇಡೀ ಕಾಣಿಗದ ಪದ್ಯ ಹೊಣಂತೇರು ಎಂಕ್ಲೇನು ಮಾತ ತೊಟ್ಟಿಲು ಪಾಡದು ತೂಂಕುವೆ ತೊಟ್ಟಿಲು ಮಾನವೆ ಬಾಲೆ ತೆಂಕಾಡ ನರೆಲಡ್ಡ ಓಯನ್ನ ಸೇಲೆ ತೂಂಕುವೆ ತೊಟ್ಟಿಲು ಮಾನವೆ ಬಾಲೆ ತೆಂಕಾಡ ನರೆಲಡ್ಡ ಓಯನ್ನ ಸೇಲೆ ಇತ್ತೆಲ್ಲ ಜೋಕುಲೇನು ತೊಟ್ಟಿಲು ಪಾಡು ನಾವು ಒಂಜಿ ಉಂಡೊಯ್ದೆ ಗೊತ್ತಿದ್ದೆ ಜೋಕುಲೇನು ಪಾಡು ಬೇರೆ ಅಪ್ಪೆಲ್ಲಂದು ಗೊತ್ತಿದ್ದೆ ಅಂಕ ಪಾಡು ತುಂಕುನ ಇತ್ತನ ಆತ ಶೋಕದ ಪದ್ಯ ಇದ್ದಿ ವಾ ಜೋಕುಲ್ಲ ಅವು ನಿದ್ರೆ ಮಾಡ ಅಂಚಿತನ ಕಿಲ್ಲೇರು ಅಂಚ ಕಿಲ್ಲೇರ್ನ ಕಾಣಿಗೇನು ಯಾನು ಒಂಜಿ ಐನು ಒಂಜಿ ಎನ್ಪುನ ಇಸೆ ಬಿಡಿ ಯಾನು ಪೀರಾಯನ ಪುನಃ ಮುದ್ರಣ ಮಾಡ್ತೆ ಅಪಗ ಆರ್ನ ಶ್ರೀಮತಿ ಇದ್ದೀರಿ ಆರೆಂಕ ಆಯ್ತ ಅನುಮತಿ ಕೊಡ್ತಿದ್ದೆ ಸಮ್ಮೇಳನದ ಅಧ್ಯಕ್ಷರು ಬಿ ಎ ವಿವೇಕ ರೈಕಲೆ ಅಂಚನೆ ಆರ ಧರ್ಮಪತ್ನಿ ಕೋಕಿಲ ವಿವೇಕ ರೈಕಲೆ ದಯಮಲ್ತದೆ ಮಿತ್ತ ಚಾವಡಿಗೆ ಬರೋಡೊಂದು ವಿನಂತಿ ಮಲ್ತೊಂದು ಅಕ್ಕನ ಲೆತ್ತೊಂದು ಬರೋಡು ಇತ್ತೆ ಅಕ್ಕಲೆಗೆ ಅಕ್ಕ ಬಲೆ ಲೆತ್ತೊಂದು ಬಲೆ ಅಕ್ಕನ ವಿವೇಕ ರೈಕಲು ಸಮ್ಮೇಳನದ ಅಧ್ಯಕ್ಷರು ಈ ಗದ್ದಿಗೆಗೆ ಬರೋಡು ಅಕ್ಕಲ ಗದ್ದಿಗೆಡು ಮೇಲೈಸೋಡು ಎಸಿ ಬಂಡಾರ್ಲು ಅಂಚನೆ ಸೀತಾರಾಮ್ ರೈಕಲು ಮಾತ ಮಿತ್ತ ಚಾವಡಿದ ಬಿನ್ನೆರು ಸೇರೊಂದು ಸಮ್ಮೇಳನದ ಸರ್ವ ಅಧ್ಯಕ್ಷರಿಗೆ ಇತ್ತೆ ಮಾನಾದಿಗೆದ ಪೊರ್ಲು ಮಿತ್ತ ಚಾವಡಿಗೆ ಕೋಕಿಲ ವಿವೇಕ ರೈಕಲ ಧರ್ಮ ಪತ್ನಿ ಆಗಮಿಸೋದು ಎಂಕ್ಲೆ ಮಾತ ವಿವೇಕ ರೈಕಲಿಗೆ ಪಿರೋದ ಶಕ್ತಿ ಆದ ಎಂಕ್ಲೆ ಮಾತ ಮೋಕೆದ ಅಕ್ಕ ಆದ ಮಿತ್ತ ಚಾವಡಿ ಬರೋಡು ಅರೇನು ಪ್ರೀತಿದು ಕೇನೊಂದುಲ್ಲ ಕರಾವಳಿದ ನಮ್ಮ ಆರ್ಥಿಕ ಶಕ್ತಿನ ದಿರ್ತಪತ್ತನ ಬಜ್ಜೆಯದ ಮಾಲೆ ಮಾನಾದಿಗದ ಮಾಲೆ ಪೊರ್ಲುದ ಮಾಲೆ ಬನ್ಮಣದ ಮಾಲೆ ಅಧ್ಯಕ್ಷರಿದ್ದು ನಂಕ ಮಾತ ಮುಂಡಾಸದ ದೇಕಿ ಮಲ್ಲವನ್ನು ಪಂಡದ ಪಟ್ಟುನ ಆ ಮುಂಡಾಸದ ಮಾನಾದಿಗೆ ನಮ್ಮ ಅಧ್ಯಕ್ಷರಿಗೆ ಎಸಿ ಬಂಡಾರ್ಲೇತು ಪೊರ್ಲುದ ಚೈತನ್ಯ ಕೊರ್ಪುನ ಸರ್ವ ಆಶೀರ್ವಾದ ಇಪ್ಪುನ ಹಿರಿಯತ್ತು ಗೌರವ ಕೊರ್ಪುನ ಶಾಲದ ಮಾನಾದಿಗೆ ಪೊರ್ಲುದ ಮಾನಾದಿಗೆದ ಮಾಲೆ ಫಲಪುಷ್ಪದ ಕಾಣಿಕೆ ಅಕ್ಕಗೆ ಮುತ್ತೈಸಿ ಮುಂಡೊಡು ಕುಂಕುಮ ಬೋಡು ಪನ್ಪುಣಿಗೆ ಬಲೆತ್ತ ರವಿಕೆ ಕನ್ನದ ಮಾನಾದಿಗೆನು ಕೊರೊಂದು ಪೊರ್ಲುಡು ಸಂತೋಷಡು ಮಾನಾದಿಗೆ ಮಲ್ತೊಂದುಲ್ಲ ಸಮ್ಮೇಳನದ ಸರ್ವ ಅಧ್ಯಕ್ಷರಿಗೆ ಮಾತಿರೋ ಲಕ್ಕದೊಂದು ದಕ್ಕಲಿಗೆ ಗೌರವವನ್ನು ಏರ್ಪಡಿಸಿದಾಗ ಅಂದ್ರೆ ಕೊರೋನಾ ಗಾಂಧಿ ಏನೊಂದುಳ್ಳೆ ಇತ್ತೆ ಕುಡೊಂಜಿ ಪುಸ್ತಕ ಅಂಚನೆ ಅತಿಥಿಲು ಉಂತೊರಡು ಅಧ್ಯಕ್ಷರೇ ಕುಡೊಂಜಿ ಬೂಕುನು ಬಿಡುಗಡೆ ಮಲ್ಪೆರುಳ್ಳರು ಅಗ್ರಾಳ ನಾರಾಯಣ ರೈಕಲು ಹಿರಿಯ ಸಾಹಿತಿಲು ಬರಿತಿನ ಅರ್ಲ ನಿವೃತ್ತ ದುಂಬುದ ಯೋಧೆಗೆ ಸೈನಿಕೆಗೆ ಆರ್ ಬತ್ತದ ಸಾಹಿತಿಲು ಬತ್ತದ ಆರ್ನ ಬೂಕುನು ಬಿಡುಗಡೆ ಮಲ್ಪಡು ಹಿರಿಯರು ಬತ್ತದ ಆತರಿಗೆಲ ಅಗ್ರಾಳ ನಾರಾಯಣ ರೈಕಲ್ನ ಸಾಹಿತ್ಯದ ಬೂಕು ಬಿಡುಗಡೆ ಒಂದುಂಡು
ಒಂಜಿ ತುಳುವೆರೆ ಮರಂಪಂದಿ ನೆಂಪುಲು ಕೂಡ ಒಂಜಿ ಇತ್ತೆ ಪೂವರಿದ ಸಂಪಾದಕರಾಯಣ ಮಾನ್ಯ ತುಳುಕೂಟದ ಅಧ್ಯಕ್ಷರು ಮಾನ್ಯ ವಿಜಯಕುಮಾರ್ ಭಂಡಾರ್ಲೆನ ಪೂವರಿ ಪತ್ರಿಕೆ ಮಿತ್ತ ಚಾವಡ್ ಮಾನ್ಯ ವಿವೇಕ ರೇಖಲ್ ಅಮೃತಾಸ್ತೋಡು ಬಿಡುಗಡೆ ಅವರನ್ನು ಬಳಿ ವಿಜಯಕುಮಾರ್ ಭಂಡಾರ್ಲೆ ನಮ್ಮ ಬಿಡುಗಡೆ ಮಲ್ಪುಗ ಪೊರ್ಲುಡು ಬಿಡುಗಡೆ ಅವನೊಂದು ವಿಜಯಕುಮಾರ್ ಭಂಡಾರ್ಲೆನ ದೈವದೆ ದುರುಂತುದು ನುಡಿಕೊರ್ನಗ ಪೂವರಿ ಬೋಡು ತುಳುವ ಮನ್ನಡು ಪೂವರಿ ತುಳು ಕಮ್ಮೆನನ್ನು ಪಸರಿಸದು ಮಾತಿರನಲ ಬೆಗರ ಬೇಸರನ್ನು ಕಳೆದು ನನಾದ ತುಳುತ್ತ ವಿಚಾರಧಾರೆನ ಪಟ್ಟೊಂದು ಅವಕಾಶಗಳು ತಿಕ್ಕೊಡೊಂದು ದೇವರ ನಟ್ಟೊಂದು ಇತ್ತೆ ಬಿಡುಗಡೆ ಪೂವರಿ ಪುಸ್ತಕದ ಬೂಕುದ ಬೂಕುನು ಬಿಡುಗಡೆ ಏನ ಒಂಜಿ ಸೂಚನೆ ಕಬಿ ದುಳಿಪು ನಲಿಪು ಈ ಕಾರ್ಯಕ್ರಮ ಆಯ್ಕೂಡ್ಲು ನಡಪೆರೊಂಡು ಸುರೂಕು ಕಾರ್ಯಕ್ರಮ ಕೊರಿಯರಪ್ಪುನ ರಾಮಕೃಷ್ಣ ಶಾಲೆ ಪುತ್ತೂರದ ಜೋಕುಲು ತಯಾರಾದು ಪೋಡೊಂದು ಭಿನ್ನಯ ಮಲ್ತೊಂದುಲ್ಲ. ಪುತ್ತೂರು ತಾಲೂಕು ತುಳು ಸಾಹಿತ್ಯ ಸಮ್ಮೇಳನ ಇತ್ತೆ ನಮ್ಮೊಟ್ಟಿಗೆ ನಡತೊಂದುಂಡು. ಈ ಮಾತ ಸಹಕಾರೊಗ್ಲ ಉಡಲ್ ನಿಂಜಿ ಸೊಲ್ಮೆಲೆನು ಸಂದಾವೊಂದುಲ್ಲೆರು ಶ್ರೀ ಚಂದ್ರಹಾಸರೈ ರಿಜಿಸ್ಟ್ರಾರ್ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಮೇರು. ಪುತ್ತೂರು ತಾಲೂಕು ತುಳು ಸಾಹಿತ್ಯ ಸಮ್ಮೇಳನದ ಸಮಿತಿದ ಮುತಾಲಿಕೆಡು ನಡೆದು ಬತ್ತೊಂದುಲೆಂಚಿನ ಈ ಪುತ್ತೂರು ತಾಲೂಕು ಸಾಹಿತ್ಯ ಸಮ್ಮೇಳನದ ಉದ್ದೀಪನದಲ್ಲಿ ಕಡೆಯದ ಭಾಗಡು ನಮ್ಮಲ್ಲ ಅಕಾಡೆಮಿದ ಒಂಜಿ ಪರಿಕಲ್ಪನೆ, ಅಕಾಡೆಮಿದ ಒಂಜಿ ಆಶೆ. ಈ ಆಶೆಗೆ ಊರು ದೊಲೈದ ತುಳುತ ಕೆಲಸಗಾರರನ್ನು ಸಂಘಟನೆ ಒಟ್ಟು ಸೇರಿಸೋದು ಮಾತ ರೀತಿಯ ಸಾಹಿತ್ಯಲಿಗೂ ವಿದ್ವಾಂಸರಿಗೂ ಕಲಾವಿದರಿಗೂ ಐತ ಪರವಾದ ಕೆಲಸ ಮಂಟಪಗಳಿಗೆ ಒಟ್ಟು ಸೇರಿನ ಅವಕಾಶ ಕೊರಪನ ಕಲ್ಪನೆದ ಕಾರ್ಯಕ್ರಮ ತಾಲೂಕು ಸಾಹಿತ್ಯ ಸಮ್ಮೇಳನ. ನಂಗೆ ಗೊತ್ತಿದ್ದ ಲೆಕ್ಕನೆ ಕನ್ನ ವರ್ಷ ಬಂಟ್ವಾಳ ಇಂಚಿಪ್ಪ ಸುಳ್ಯೋಡು ಬುಕ್ಕ ಇನಿ ಪುತ್ತೂರು ತಾಲೂಕು ಸಾಹಿತ್ಯ ಸಮ್ಮೇಳನ ನಡತೊಂದುಂಡು ಕಾಂಡೆ ದಿಬ್ಬಣದ ಪೊರ್ತುರ್ದು ಈ ಪೊರ್ತು ಮುಟ್ಟ ನಮ್ಮ ಜಾತ ಎಡ್ಡ ಸಂಗತಿಯನ್ನು ತುಯ್ಯ ಪೊರ್ಲುದ ಪಾತ್ರಗಳನ್ನು ಕೇಂಡ ನೆತ್ತ ಪಿರವಡು ಕರಿನ ಮುಜಿನಾಲ್ ತಿಂಗಳು ದಿಂಜಿ ತಾಲೂಕು ಸಾಹಿತ್ಯ ಸಮ್ಮೇಳನದ ಗುರುಕಾರನ ಒಂಜಿ ನೇತೃತ್ವಡು ಬೆತ್ತೆ ಬೇತೆ ಸಮಿತಿಯಲ್ನ ನೇತೃತ್ವಡು ಈ ರೀತಿದ ಒಂಜಿ ಕೆಲಸ ನಡತನು ಮಾತೆಲ್ಲ ನೆನಪು ಮಲ್ತೊಂದು ಪಂಡ ಬಹುಶಃ ಭಯ ಮುಟ್ಟ ಎಂಕ ಧನ್ಯವಾದ ಪಣಿಯರ ಪೋಪುಂಡು ಆಯ್ತು ಬದಲಿಗೆ ಮಾತೆರೆಲ್ಲ ಭಾರಿ ಸೂಕ್ಷ್ಮವಾದ ನೆನಪು ಮಂತ ಒಂಜಿ ಪ್ರಯತ್ನ ಏನು ಮಲ್ಪೆ ಎರನಾಡ್ಲ ಬುಡಿದು ಪೊಂಡದ ಏಮಲ್ತದು ಎಂಕ ನೆನಪು ಮನ್ಪಳೆ ಅದನ್ನು ಕ್ಷಮಿಸಲೆಂದು ಪಂಡೊಂದು ಇನ್ನಿತ ಈ ತುಳು ಸಾಹಿತ್ಯ ಸಮ್ಮೇಳನದ ಉದ್ದೀಪನದಲ್ಲಿ ನಮ್ಮ ಜೊತೆ ಪ್ರೀತಿದ ಪಾಲು ಪಡೆದು ನಿರಂತರವಾದ ತುಳುತ ಕೆಲಸ ಕಾರ್ಯಗಳು ಪ್ರೋತ್ಸಾಹ ಕೊರೊಂದು ಬತ್ತ ಆಶೀರ್ವಾದ ಮಲ್ತದ ಬತ್ತನಂಚಿನ ನಮ್ಮ ಒಡಿಯೂರು ಕ್ಷೇತ್ರದ ಸ್ವಾಮೀಜಿ ಪರಮ ಪೂಜ್ಯ ಗುರುದೇವಾನಂದ ಸ್ವಾಮೀಜಿ ಮೇರೆಗೆ ನಮ್ಮ ಸೇರ್ನಂಚಿನ ಮಾತ ತುಳುವನ್ನ ಪರವಾತ ಹೃತ್ಪೂರ್ವಕವಾಯಿನಂಚಿನ ಸೊಲ್ಮೆಲೇನ ಸಂದಾಯ ಮಲ್ತನ್ವೆ. ನಮ್ಮ ತುಳು ಸಾಹಿತ್ಯ ಸಮ್ಮೇಳನಗೂ ಒಂಜಿ ಸರ್ವಾಧ್ಯಕ್ಷರು ಪಂಡ ಒಂಜಿ ಕಲ್ಪನೆ ಪುತ್ತೂರು ತಾಲೂಕುದೊಲೈದ ರಾವುಡು ಪಂಡ ನಿರೀಕ್ಷೆ ಮಂತದ ಆಲೋಚನೆ ಮನ್ಮಗ ತಿಕ್ಕನಂಚಿನ ಮಲ್ಲ ಪುದರ್ ಪ್ರೊಫೆಸರ್ BA ವಿವೇಕ್ ರೈಕಲ್ ಅರೆನ ಬಗ್ಗೆ ನಮ್ಮ ಪೊಸತ್ತು ತೆರೆಯೋನಂಚಿನ ದಾಲಜಿ ಇಂಚಿತನ ವಿವೇಕ್ ರೈಕಲ್ ಈ ಒಂಜಿ ಸಮ್ಮೇಳನದ ಸರ್ವಾಧ್ಯಕ್ಷತೆ ವಯಸ್ಸವನಿಯರ ಒತ್ತೊಂದು ಪ್ರೀತಿಡು ಪೊರ್ತುಕು ಸರಿಯಾದ ನಮ್ಮ ಜೊತೆ ಬತ್ತು ಸೇರೊಂದು ದೇವಸ್ಥಾನದ ವಟಾರದ್ದು ಆರಂಭವಾಯಿನಂಚಿನ ಮೆರವಣಿಗೆಡು ಬತ್ತದ ನಂಗೆ ಪುರ್ಲುದ ಒಂಜಿ ಹಿತ ಬಚ್ಚನಗಳನ್ನು ಪಂತಿರ ಈ ಉದ್ದೀಪನದಲ್ಲಿ ನೆಲೆಟ್ ಅರೆಗೆಯನ್ನು ಹೃತ್ಪೂರ್ವಕವಾದ ಧನ್ಯವಾದಗಳನ್ನು ಸಲ್ಲಿಸವೆ. ಆಗಸ್ಟಸ್ ಮ್ಯಾನ್ಮಾರ್ ಈ ದುಂಪದ ಅಡಿಟ್ ಡಾಕ್ಟರ್ MN ರಾಜೇಂದ್ರ ಕುಮಾರ್ ಈ ವೇದಿಕೆಡು ಈ ಚಾವಡಿಡು ನಮ್ಮ ಮಾತ ಸೇರೊಂದುಲ್ಲ ಇತ್ತೆ ನಮ್ಮ ದಿಬ್ಬಣ ಅಂಡ್ ಉದ್ದೀಪನ ಅಂಡ್ ಇತ್ತೆ ಕಣ್ಣು ನಿಲಿಕೆ ನಮ್ಮ ನಲಿಪು ತುಯ್ಯರೆ ಕೆಬಿ ನಿಲಿಕೆ ಪದಕೇನ್ಯರೆ ನಮ್ಮ ಅಣಿಯಾದ ಒಂದುಲ್ಲ ಈ ಒಂಜಿ ಕಾರ್ಯಕ್ರಮಡು ಬೆರಿಸಾಯ ಮಲ್ಪೆರ ಸಾಂದೀಪನಿ ಶಾಲೆದ ಮಲ್ಲ ಟೀಚರ್ ಜಯಮಾಲ ವಿಯನ್ ಇರು ಮಿತಚಾವಡಿ ತಡೆಗೆ ಬರಡೊಂದು ನಟೋನ್ವೆ ಅಂಚನೆ ಈ ಕಬಿ ದುನಿಪು ನಲಿಪು ಪನ್ಪುನ ಈ ಕಾರ್ಯಕ್ರಮಕ್ಕೂ ನಿಕ್ಲಿನ ಮಾತೇರೆಲ್ಲ ಬಾರಿ ಪೊರ್ಲುಡಿಯನ್ನು ಎದುಕೊಂಡು ಈ ಕಾರ್ಯಕ್ರಮದ ಬಗ್ಗೆ ರಡ್ಡು ಪಾತೆರೋ ಈ ತುಳು ಸಾಹಿತ್ಯ ಸಮ್ಮೇಳನದ ಅಟ್ಟನೆ ಮಲ್ಪುನ ಸಮಯಡು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳದ ಕಾವಂದೇರೆ ಪಂಡರಿಗೆ ನಿಗ್ಲ ಸಾಹಿತ್ಯ ಸಮ್ಮೇಳನ ಮಲ್ಪುನ ಸಮಯಡು ಮಾತ ಕಬಿಕ್ಕುಲು ಬರೆಯಿನ ಪದಕುಲೆ ನಿಗ್ಲು ಎಂಪಾಲ್ತ ನೋಡು ಆ ಪದಕುಲಿಗೆ ಮಾತ ನಲಿಪೋಡು ಆತನಗ ಆ ಕಬಿಕ್ಕುಲು ಒಂಜಿ ಗೌರವ ತಿಕ್ಕೊಂಡು ಒಂಜಿ ಅಭಿಪ್ರಾಯ ಕೊರಿಯರಿಗೆ
ಆರು ಕೊರ್ನ ಅಭಿಪ್ರಾಯನು ಎನಿತ ಸರ್ವಾಧ್ಯಕ್ಷರಾಯಿನಂಚಿನ ಡಾಕ್ಟರ್ BA ವಿವೇಕರಯ್ಯರು ಕೂಡ ಅಂದು ನಂಡೆರು ಆರ್ನ ಅಭಿಪ್ರಾಯದ ಲೆಕ್ಕ ಇನಿ ನಮ್ಮ ಕಬಿ ದುನಿಪು ನಲಿಪು ಪನ್ಪುನ ಈ ಕಾರ್ಯಕ್ರಮವನ್ನು ಮಲ್ತೊಂದುಳ್ಳ ಒಂಜಿ ಕಬಿ ದುನಿಪು ನಲಿಪು ಬಂಡ ಅರ್ಧ ಗಂಟೆದ ಕಾರ್ಯಕ್ರಮ ಇಪ್ಪುಂಡು ಇಂಚಿನ ಅರ್ಧ ಗಂಟೆದ 4 ಕಾರ್ಯಕ್ರಮ ಇಪ್ಪುಂಡು ಈ 4 ಕಾರ್ಯಕ್ರಮಗಳು ಇಂದು ಸುರುತ್ತಾವು ಈ ಸುರುತ್ತ ಕಾರ್ಯಕ್ರಮಡು 4 ಸಂಸ್ಥೆ ತಗಲು ಕಬಿ ದುನಿಪು ನಲಿಪು ಕಾರ್ಯಕ್ರಮಡು ನಲಿಪು ಈ ಮಿತ್ತ ಚಾವಡಿಡು ಕೊರದು ಪಾಲು ಪಡೆಯನ್ ಪೆರು ಸುರುಕಾದು ಬತ್ತೊಂದಿಪ್ಪನ ಪುತ್ತೂರು ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆ ತಗಲು ಐಡ್ತು ಬುಕ್ಕ ಈ ಸ್ಥಳ ಈ ಜಾಗ ಕೊರ್ನ ಸುಧಾನ ವಸತಿಯುತ ಶಾಲೆದ ಜೋಕುಲು ಐಡ್ತು ಬುಕ್ಕ ಹಾರಾಡಿದ ಉನ್ನತೀಕರಿಸಿದ ಹಿರಿಯ ಪ್ರಾಥಮಿಕ ಶಾಲೆದ ಜೋಕುಲು ಬುಕ್ಕ ಅಕೇರಿಗಾದ ಪಾಲ್ತಾಡಿದ ಶ್ರೀ ಗೌರಿ ಯುವತಿ ಮಂಡಲದ ಸದಸ್ಯನಾಗಲು ಇಂಚ 4 ತಂಡದಗಲು 4 ಪೊರ್ಲ ಕಂಠದ ನಲಿಪುನು ಈ ಮಿತ್ತ ಚಾವಡಿಟ್ಟು ನಂಗೆ ಕೊರಿಯರ್ ಒಳ್ಳೆರು ಇತ್ತೆ ರಾಮಕೃಷ್ಣ ಶಾಲೆದ ಸಂಗೀತ ಶೆಟ್ರು ಈರ್ನ ಪದ್ಯನು ಅಲ್ಲಿ ಸೌಂಡ್ ಟ್ರ್ಯಾಕ್ದಾಗ ಕೊರಿಯರತೆ ಅಂಚನೆ ಐಡ್ತು ಬುಕ್ಕ ಬರ್ಪುನಂಚಿನ ಸುಧಾನ ಶಾಲೆ ಮಲ್ಲ ಟೀಚರ್ ಶೋಭಾ ನಾಗರಾಜರು ಒಳ್ಳೆರು ಈರ್ನ ರಡ್ನೇ ಪದ್ಯದ ಟ್ರ್ಯಾಕನ್ನು ಸೌಂಡ್ ಸಿಸ್ಟಮ್ ತಡೆಗೆ ಎತ್ತಾಲೆ ನೀವು ಪೆನ್ ಡ್ರೈವ್ ಇಟ್ಲ ಕೊರಳಿ ಮೊಬೈಲ್ ಇಟ್ಲ ಕೊರಳಿ CD ಇಟ್ಲ ಕೊರಳಿ ಎಂಚ ಕೊರುಂಡಲ ಇನ್ನು ವ್ಯವಸ್ಥೆ ಮಾಡ್ತೇನೆ ನಮ್ಮ ಸೌಂಡ್ ಸಿಸ್ಟಮ್ ತಗಲು ತಯಾರು ಒಳ್ಳೆಯರು ಪಂಡೊಂದು ರಾವು ಕೊರಂಗು ಪಂಪಿನ ಕವಿತಾ ಏರಿಕೆಂತ ಜತೆ ಬೆನ್ನಿ ಬೇಸಾಯಗೂ ಕೂಟು ಬೆನ್ನಿ ಮಲ್ಪಿನ ಸಮಯಡು ಬಚ್ಚೆಲ್ ಕಳೆಯರೆ ಬೇನೆ ಬೇಜಾರು ಮದಪೆರೆ ಬೋಡಾತ್ ತರಾವರಿ ಕವಿತೆಯನ್ನು ಪಂಡೊಂದಿತ್ತೇರು ನಮ್ಮ ಬೆನ್ನಿ ಬೆನ್ಪುನಕ್ಲು ಐಟ್ ಒಂಜಿ ಕವಿತೋ ರಾವು ಕೊರಂಗು ನೆಟ್ ಒಂಜಿ ಪೊಣ್ಣು ಮದಿಮೆ ಆಯ್ಬೊಕ ಕಂಡನಿಲ್ಲಡೆ ಪೋಯರ್ನೆ ಕೇನುಜಾಲು ಬೊಕ ಮಾತೆರ್ಲ ಪನಿತೆ ಮಾಕಟೆ ಮಲ್ತದ ಎಂಚನೋ ಆ ಪೊಣ್ಣು ಪೋಯರೆ ಒಪ್ಪುವಲು ಪೋಪಾಲು ಈ ಪದಕ್ಕೂ ಪೊರ್ಲದ ನಲಿಪು ಕನತ ಬತ್ತೇರು ನಮ್ಮ ಪುತ್ತೂರದ ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆದ ಜೋಕುಲು ಅಲ್ತ ಮಲ್ಲ ಟೀಚರ್ ನಮ್ಮೊಟ್ಟಿಗೆ ಬೊಲ್ಪುಡ್ತೆ ಉಳ್ಳೇರು ಮಲ್ಲ ಟೀಚರ್ ಶ್ರೀಮತಿ ರೂಪಕಲಾಜೆ ರೈ ಮೇರ್ನ ಅಟ್ಟನೆಡು ಮಾತಾ ಟೀಚರ್ ನಕಲು ಬೆಂದದು ಈ ಪೊರ್ಲ ಕಂಠದ ನಲಿಪುನು ನಂಕಾದ ಕನತೇರು ನಲಿಪುನು ತೂವೊಂದು ನಿಕ್ಲು ಮಾತ್ರ ರಾವೊಡ್ಚಿ ಬಯ್ಯ ಮುಟ್ಟ ಕತ್ತಲೆ ಮುಟ್ಟಲ ಮನಾನ ಮನೆದ ಕಾರ್ಯಕ್ರಮ ಉಂಡು ವನಸು ತೆನಸು ಉಂಡು ತೂಪರಿಕೆ ಉಂಡು ಇಂದನೆ ಮಾತ ತೂವೊಂದು ಬಯ್ಯ ಮುಟ್ಟ ನಮ್ಮ ಒಟ್ಟಿಗೆ ಇಪ್ಪುಕ ಪಂಡದು ಇತ್ತೆ ರಾವು ಕೊರಂಗು ಪದಕ್ಕೆ ಈತ ನಲಿಪೇರೊಳ್ಳೆರು ಶ್ರೀ ರಾಮಕೃಷ್ಣ ಪ್ರೌಢಶಾಲೆದ ಜೋಕುಲು
ಪೊರ್ಲ ಕಂಠದ ಚೆನ್ನು ನಲಿಕೆಯನ್ನು ಗೊಬ್ಬದ ತೋಜಾಯಿನ ಮಂಜುನಾಥ ನಗರದ ಶ್ರೀ ಗೌರಿ ಯುವತಿ ಮಂಡಲ ನೆತ್ತ ಪೊಣ್ಣುಲಿಗೆ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಆಯ್ತ ಗುರಿಕಾರಾಯನ ಪ್ರೇಮ ಮೇರೆ ಅಂಚನೆ ನಿರ್ದೇಶನ ಕೊರ್ನ ಶ್ರೀಮತಿ ಶಾರದಾ ಮೇರೆ ಮಂಟಮಿಗೆ ಬತ್ತದ ನೆಂಪುದ ಕಾಣಿಕೆ ಸ್ವೀಕಾರ ಮಲ್ಪಡೊಂದು ಕೆಂಡೊನ್ವೆ ನೆತ್ತ ವೇದಿಕೆ ಸಮಿತಿದ ಸಂಚಾಲಕ ಅದು ಕೆಲಸ ಮಲ್ತಿನಾರು
ರವಿ ಪ್ರಸಾದ್ ಶೆಟ್ರೆ ಬೊಕ ಆರ್ನ ಪಲಿ ನಮ್ಮ ಕಾಸರಗೋಡದ ತುಳುವೆರೆನ್ಲೆತ್ತದ ಬಾರಿ ಪೊರ್ಲುದ ವೇದಿಕೆ ಮಲ್ತು ಕೊಡ್ತೇವೆ ಯಾನ ರವಿ ಪ್ರಸಾದ್ ಶೆಟ್ರನ ಬಾರಿ ಗೌರವಪೂರ್ವಕವಾದ ವೇದಿಕೆ ಇಲ್ಲಪ್ಪೆ ಬಿನ್ನೆರೆಗೆ ಮಾನಾದಿಗೆ ಮಲ್ತದು ಅಕ್ಲೆಗೆ ನೆಂಪದ ಕಾಣಿಯ ಪಟ್ಟೋಡುದು ಪಂಡದ ವಿನಂತಿಯನ್ನ ಬಲೆ ರವಿಯಣ್ಣ. ಎದುರೊಂಜಿ ಮಲ್ಲ ಗಂಟೆ ದೀತಂಡೆ ಎಂಕ್ಲ ಈ ಕಾರ್ಯಕ್ರಮ 11 ಹಿಡಿದು 16 ಗಂಟೆ ಮುಟ್ಟ ಆವಡಿತ್ತಂಡೆ ಶಿವನ್ನೆಲ್ಲ ಪಂಡೇರೆ ಶೇಷಪನ್ನೆಲ್ಲ ಪಂಡೇರೆ ಪಾತೆರೆ ಇಡೀ ದಿನ ಇತ್ತಂಡೆ ಎಂಕ್ಲೊಂದು ಅರ್ಧ ಗಂಟೆ ಇಡೀ ಕಾರ್ಯಕ್ರಮ ಮುಗಿಪ್ಪು ಅನ್ನ ಯಾನು ಶುರು ಮಲ್ಪನೆ ದಾಸಪನ್ನ ಆಲ್ತು ಅವ್ರು ಏಪಲ ಪಂಡೇರಂಡು ತುಳು ಒರಿಪಾಯಿನಕ್ಲಿ ಎಂಕ್ಲ ಯಕ್ಷಗಾನದ ಅಕ್ಲಂದು ದಾಸಪನ್ನ ಯಕ್ಷಗಾನ ತುಳು ನೆಟ್ಟು ತುಳು ತಿಟ್ಟುಂದೆ ಪುದರ ಪಡೇನ ತುಳು ಯಕ್ಷಗಾನದ ಮೂಲಕ ಎಂಚ ಊರಿಂಡು ಸಾಹಿತ್ಯ ಎಂಚ ಪೋಣದು ಪನ್ಪರ ಈ ಯಕ್ಷಗಾನಗಳು ಬೇರೆ ಬೇರೆ ಸಾಧಾರಣ 1955 ಬೊಕ್ಕದ ವಿಚಾರ ಮಾತ್ರ ಪಾತ್ರ ಒಬ್ಬ ಐದು ವಿಚಾರ ಪಾತ್ರ ಹೋಗುಜಿ ದಾರಿ ಬಂದಾಗ ಯಾನು ಯಕ್ಷಗಾನ ಬಂದಾಗ 1955 ಇಸ್ವಿಗೆ ಯಕ್ಷಗಾನ ಕ್ಷೇತ್ರ ಮತ್ತೆ ಆ ಬಂದಾಗ ಈ ತುಳು ಭಾಷೆದ ಬಗ್ಗೆ ಮಾತೆರಗಳ ಒಂದಿಗಿಂತ ಕೀಳಲ್ಲಿ ಬೈತದೆ. ತುಳು ಭಾಷೆ ಬಂದು ಬಹುಶಃ ಯಕ್ಷಗಾನ ಕಲಾವಿದರಾಗಿ ಎಂದೆಲ್ಲ ಜನಕ್ಕೂ ಒಂಚೂರು ದೂರ ಅಂತ ಹೋಗಿದ್ದೇವೆ. ಉದಾಹರಣೆ ಒಂದು ಅಡ್ಡಮಂತೆ ನೋಡಲ್ಲಿ ನಾವು ಅಡ್ಡಮಂತೆ ತುಳು ಯಕ್ಷಗಾನಗಳು ವೇಷವನ್ನು ನೀಡುತ್ತೇವೆ. ಯಕ್ಷಗಾನದ ಪೊಣ್ಣುತಿ ಕೊಂದಿಜ್ಜನಿಗೆ ಹೋಗ್ಬಿಟ್ರೆ ಒಂಜಿ ಪೊಟ್ಟಲು ಯಕ್ಷಗಾನ ತುಂಬ ರಂಗಪೂಜೆ ಓಡಲು ಬಂದಿದ್ದೇವೆ. ಆ ಕಾಲ ಕರೆದಿ ಎಂಟರ ನಡೆಯುತ್ತಾಗ ತುಳು ಯಕ್ಷಗಾನ ಮಂಪನಾಗ ಒಂದು ರೀತಿಯ ಮುಜುಗರಡು ಮಾತುಗಳನ್ನು ಹೊಂದಿದ್ದೇವೆ. ಆ ಪೊಟ್ಟಲು ಬಹುಶಃ ಯಾಕೆ ಇರಲಿಲ್ಲ ಕಲ್ಲಾಡಿ ಕೊರಗ ಶೆಟ್ಟಿ ವಿಠಲ್ ಶೆಟ್ಟಿ ಮುಗುಳು ನಡೆದಲ್ಲ ಭಾರಿ ಪ್ರಯತ್ನಗಳು ಈ ತುಳುತ ಬೆಳೆಸಲಿಕ್ಕೆ ಬೇರೆ ಬೇರೆ ಮಾಡ್ತಿರೋ ಭಾವನೆ ಯಾರು ಒಂದು ಎಲ್ಲಿಯ ಉದಾಹರಣೆ ಬರ್ತಾರೆ ದಿಂಜ ಉದಾಹರಣೆ 1976 ಇಸ್ವಿಯಲ್ಲಿ ಕುಡ್ಲದ ಊರುಡು ಸೀರಿಸಿನಲ್ಲಿ ಆಟ ಹೋಗಿದ್ದೇವೆ ತುಳುಕರ ಸಭೆ ಅಂತ ಹೋಗ್ತೇವೆ. ಆ ಪುಟ್ಟರು ದೇವ ಪೂಜಾ ಪ್ರಸಂಗ ಆ ದೇವ ಪೂಜಾ ಪ್ರಸಂಗಗಳು ಮಿಚಾರಣ ಅಂತ ಒಂದು ಲಿಂಗಪಾಚಾರ ಪಾತ್ರ ಇರ್ತದೆ. ಆ ಆಚಾರ ಪಾತ್ರದ ಬಗ್ಗೆ ಸಮಾಜದಲ್ಲಿ ಮಾತಾಡುವ ಒಂದು ರೀತಿಯವರ ರಕ್ತದೂತಿಯಲ್ಲಿ ಬಹುಶಃ ಆ ಕಡೆ ತುಳು ಪ್ರಸಂಗಗಳು ಲಿಂಗಪಾಚಾರ ಬಂದ ಬಳಿ ಬಂದ ಒಂದು ಭಾವನೆ ಇರ್ತದೆ. ಆ ಪುಟ್ಟರು ಎನ್ನ ನೆನಪು ಈಗ ಅಲ್ಲಾತದ ಬಗೆರಾಪಲ್ಲಿ ನಾಗೇಗೌಡರು ಜಿಲ್ಲಾಧಿಕಾರಿ ಆಗಿರ್ತಾರೆ ಒಂದು ನೆನಪು ಎಂಟೇಳಿ ಪಡೆ ಆರೇನಿಗೆ ದೂರಬಹುದು ಆರ್ಲ ಬರ್ತದೆ ಎದುರುಗೊಂಡು ಅಧಿಕಾರಿ ವರ್ಗದ ಮಾತಾಡ್ಕೊಳ್ಳಾದ್ರೆ ಆ ಆಟ ಉಳಿಬಹುದು. ಈಗ ತುಳು ಯಕ್ಷಗಾನ ಆವತಿ ಅವಹೇಳನ ಓದಿಸಿ ಅಂಜಾದು ತುಳು ಯಕ್ಷಗಾನ ಒಬ್ಬರಿಗೆ ತೊಂದರೆ ಇದೆಯೇ ಬಂದು ಶಹಬರಿ ಸಹವಾಸಿದ್ದೀನಿ ಆ ಸಂದರ್ಭಗಳು ಕೊಡ್ತೇನೆ. ಇಂದು ಯಾರು ಜೋಕಲಿ ಪ್ರಕಾರ ಒಂದು ನೆನಪು ಉಳಿಕೆ ಬಂದಿದೆ 5 ಬೊಕ್ಕ 8 ಜವಳಿ ಆ ಸಂದರ್ಭಗಳು ಬಹುಶಃ ಆ ಊರು ಆ ಜನಕ್ಕೂ ಕೇಳೋದು ಒಪ್ಪಗೆ ಉದಾಹರಣೆ ಕೊಡ್ತಾರೆ. ಇಂದು ಎಕ್ಕಡ ಬೇರೆ ಬಂದು ಹೇಳೋದು
ಒಂಜಿ ಊರು ವಿದ್ಯಾವಂತರ ಕ್ಷೇತ್ರ ಜಾಗಡು ತುಳು ಆಟೋದಿಕ ಬೆಳವಣಿಗೆ ಬಂದ ಆಕ್ಷೇಪ ಮಾಡ್ತಿರು. ತುಳು ಆಟೋ ಒಡೆ ಉಂಟ ಆವಾಜ ನಾನು ಮಾಡ್ತಿರೋ ಬಂದಾಗ ₹500 ಇಷ್ಟದ ಆಟೋ ರೂಪಾಯಿ ಇತ್ತಂದ್ರ ವಿದ್ಯಾವಂತರು ಶ್ರೀಮಂತರು ₹500 ಕೊಡ್ಪುನಾಡಿಗೆ ಎಡುಮಾನಿನ ಕೊಡುವುದು ಕಪ್ಪು ಪಟ್ಟಿನ ಬಾರ್ದು ನೆರಟ್ಟು ಕೊಡುವುದು ಐದು ಆಕ್ಷೇಪಿಸ್ತಾರೆ. ಈ ಪೊಟ್ಟುಲ್ಲ ಎಂಗಳು ತುಳು ಯಕ್ಷಗಾನ ಒಬ್ಬುದ ತುಳು ಯಕ್ಷಗಾನನು ಎಂಗಳು ಉಂಟಾದಿದ ಅಗಲ ಬೇಸರ ಆಕ್ಷೇಪಿದ್ದಾರೆ. ತುಳು ಬಲ್ಲಿ ಕೂಡ ಮಾತ್ರ ಆಕ್ಷೇಪಿದ್ದಾರೆ. ಈ ರೀತಿದು ಸವಾಲಿನ ಮಾತ್ರ ಸ್ವೀಕಾರ ಮಾಡ್ತಿದ್ರ ತುಳು ಯಕ್ಷಗಾನ ತುಳು ಸಂಸ್ಕೃತಿಗೆ ಒಡೆಯಾದ ಕೊಡುಗೆಯನ್ನು ಕೊಟ್ಟಿರೋದು ಪಡೆಯರೆ ಈ ಸಂದರ್ಭದಲ್ಲಿ ಇಚ್ಛೆ ಪಡೆ ದಾಸವಣ್ಣ ನನ್ನ ಈರ್ನಾಡೆ ಬರ್ಪೆ ನಮ್ಮ ಸರ್ವಾಧ್ಯಕ್ಷರು ವೇದಿಕೆ ಬತ್ತಲ ಎಂಕ್ಲ ಎಲ್ಲ ಆತ್ಮಕಥೆ ಬರೆಯನ ಪಣೋಲಿ ಎಂಕ್ಲ ವಿವೇಕ ರೈಕ್ಲ ಒಟ್ಟಿಗೆ ಕುಲ್ಲುದು ಎಂಕ್ಲ ಸಂವಾದ ಮಲ್ತದ ಅಂಚ ದಯ ಮಲ್ತದೆ ಈರ್ನ ವೇದಿಕೆ ಮೂಲುಂಡು ಬರ್ಪಾರ ಸರಿ ಕಡೆಕಾಲ ಬಲ್ ಚೇರ್ ಬೇತದಿ ಓಡುಂದ ಅವು ಚೇರ್ ದೆಪ್ಪು ಚೇರ್ ಬುಕ್ಕೊಂದಿಲ್ಲ ಇರ್ಕೊಂಡು ಬಲ್ ಸರ್ ಬಲ್ ದಯದ ಬಂಡ ವಿವೇಕ ರೈಕ್ಲ ಒಟ್ಟಿಗೆ ಕುಲ್ಲುದು ಎಂಕ್ಲ ಪಾತಿರ್ತೀನಿ ಅಂತ ಯಾನು ಒಂಜಿ ಎಂಬೆರಡ ಪ್ರಾಯದಾರಡ ಪಾತಿರಪಾಯ ದಾಸಬಣ್ಣ ಪ್ರಾಯದಾರದ ಬಂಡ ತಪ್ಪಾಪ ಜೊತೆ ಸರಿ ನನ್ನ ಜವಾನಡ ಪಾತಿರೋಡು ಒಂದು ಆರು ಪನ್ಪುಣೆ ಎಂಕ್ಲ ಸಿನಿಮಾದ ತುಳುವರಿನೇ ಅಂದು ಎಂಕ್ಲತ್ತೆ ನೂದು ಮುಟ್ಟ ಸಿನಿಮಾ ಮಲ್ಪೆರ ಪಿದಾರ್ದ ಅನ್ನತೆ ಶಿವಧ್ವಜೆ ಮಾಡೋದಾರು ಪುತ್ತೂರುದಾರು ಆರು ಗಗ್ಗರ ಸಿನಿಮಾಗೂ ಆರಿಗೆ ಪ್ರಶಸ್ತಿ ತಿಕ್ಕೊಂಡು ಶಿವಣ್ಣ ಸಿನಿಮಾದ ತುಳು ಒರಿಂಡ ಅದು ದಲ ಕಮ್ಮಿ ಅಂಡ ಅಂದು ಎಂಕ್ಲ ಪ್ರಮಾಣ ಕೆಲವರು ಹಾಂ ಪುಸ್ತಕದ ಮಾತ್ರ ಸೇರಿದ್ರೆ ಒಂದು ಭಾಷೆ ಕೆಲಸ ಮಾಡ್ತಿದೆ. ಆದರೆ ಸಿನಿಮಾ ನಮ್ಮ ಬರ್ತೀನಿ ಕಡೆ ನಾಟಕದ ಒಂದು ಟೆಕ್ನಿಕಲ್ ರೂಪ ಅವು ಇಂಪ್ರೂವೈಸ್ಡ್ ವರ್ಷನ್ ಒಂದು ವರ್ಷನ್ ನಾಟಕದ ಸಿನಿಮಾದ ಹೇಗೆ ತಗೊಂಡಿರೋದು ಆಡ ಮೂರು ನಿಜ ಬರ್ಕೊಂಡ್ರ ತುಳು ಸಿನಿಮಾ ಇತ್ತು ನಮ್ಮ ಬಾಕಿದ ಈ ಪ್ರಾದೇಶಿಕ ಭಾಷೆ ಮಾತಾಡಿರೋದಲ್ಲ ಬ್ಯಾರಿ ಭಾಷೆ ಬರ್ತದೆ ಕೊಂಕಣಿ ಭಾಷೆ ಬರ್ತದೆ ಕೊಡವ ಭಾಷೆ ಬರ್ತದೆ ಅಂಚೆ ಲಂಬಾಣಿ ಭಾಷೆ ಬರ್ತದೆ ತುಳು ಭಾಷೆ ಬರ್ತದೆ. ಆದರೆ ಈ ಮಾತ್ರ ಪ್ರಾದೇಶಿಕ ಭಾಷೆಯಿಂದ ಜಾಸ್ತಿ ಸಿನಿಮಾ ಉತ್ಪಾದನೆ ಆಗುವುದಾಗಿ ತುಳು ನಿಜಕ್ಕೆ ಈಗ ರಾಷ್ಟ್ರ ಪ್ರಶಸ್ತಿಗಿಂತ ಜಾಸ್ತಿ ರಾಷ್ಟ್ರ ಪ್ರಶಸ್ತಿ ಇಲ್ಲ ರಾಜ್ಯ ಪ್ರಶಸ್ತಿ ತುಳು ಭಾಷೆ ಪದ ಮಾತಾಡಿದ ಒಂಜಿ ಭಾಷೆ ಉತ್ಪಾದನ ಐದು ಗೋಡೆಯ ಕೆಲಸದ ತುಳು ಸಿನಿಮಾಡ್ತಲ್ಲ ಆಗ್ತಿದೆ ಒಂದು ಕಾಂಟ್ರಿಬ್ಯೂಷನ್ ಸಿನಿಮಾಡ್ತಾ ಉಂಟು ಅವಳ ಪ್ರಬಲವಾದ ಒಂದು ಮಾಧ್ಯಮ ಅನ್ಕೊಂಡ ವಿಚಾರ ಸರಿ ಸೇಸಬಂಡಿ ಇರ್ನಾಡಿ ಕಡೆಗೆ ಬರ್ಪು ನಾನು ರೆಡಿ ಆದಿತ್ತಾರೆ ತಾರ್ನಾಥ್ ಇರುಲ್ಲೇರು ಒಂದು 5 ನಾಟಕ ಬರೀತೀರು ದುಮೆ ದುಬೈಡ್ಲೆ ಇರ್ನವತ್ತೆ ಅಂದ್ ತಾರ್ನಾಥರು ನಾಟಕಡು ಪಾಟ್ಲ ಮಲ್ತೊಂತೀರು ತುಳುಕೂಟದ ಸದಸ್ಯೆ ಯಾನು ತುಳುಕೂಟಂದಾಯ ಪನ್ ಪೆದ್ಪಂಡ ಅಗ್ರಾಲ ಪುರಂದರ ರೇಖ್ಲು ತುಳುಕೂಟದ ಪ್ರಥಮ ಅಧ್ಯಕ್ಷೆ ಸ್ಥಾಪಕ ಅಧ್ಯಕ್ಷೆ ಆರ್ ನಮಗೆ ನಮ್ಮ ಇನ್ನು ಸರ್ವಾಧ್ಯಕ್ಷದ ಆಯ್ಕೆ ಆಯ್ನ ಆರ್ನೊಟ್ಟಿಗೆಲ್ಲ ಅಪಗ ತುಳುಕೂಟದ ಕೆಲಸ ಮಲ್ತೊಂದ ತಾರ್ನಾಥರು ತುಳು ನಾಟಕ ರಂಗ ತುಳು ಭಾಷೆನ ಎಂಚ ಒರಿಪಾಂಡು ಎಂಚ ಜನಕ್ಕಳಿಗೆ ಮುಟ್ಟಾಂಡು ನಿಕ್ಲಿಗೆ ನಾಪದ ಬಂಗ ಎಂಚಿನ ಅಂದ್ ತೆರಿಪದವರನ್ನ ಇಂಕ್ಲಿಗೆ ಖುಷಿ ಇತ್ತು ಇತ್ತೆ ಪೂರ ನಾಟಕಡು ಬಾರಿ ಪುದರ್ ಮಲ್ತ್ ನಗ್ಲು ದುಡ್ಡು ಮಲ್ತ್ ನಗ್ಲು ನಿಕ್ಲು ಪೂರ ದುಡ್ಡಿಜ್ಜಂದೆ ಪುನಗ ಇಲ್ಲ ನೆರಡು ತಿನ್ನೋದು ನಾಟಕ ಮಲ್ತ್ ನಗ್ಲು ಈರ್ನ ಅನುಭವವನ್ನು ಮೆಕ್ಲೊಟ್ಟಿಗೆ ಪಟ್ಟು ನೋಡೋದು ಎನ್ನ ಒಂದು ಆಸೆ. ಸರಿ ನಾಟಕ ಕಲಾವಿದರಿಗೆ ಅದು ಕಿಸೆ ದುಂಜ ಬಟ್ ಬಂಧವಾಗಲೇ ಇಲ್ಲ ಯಾರು 15 ವರ್ಷಕ್ಕೆ ಈ ನಾಟಕದಲ್ಲಿ ಈ 15 ವರ್ಷದ್ದು ಇತ್ತೆ ಈ 20 ನಾಟಕಗಳು 50 ನಾಟಕಕ್ಕೆ 20 ನಾಟಕಗಳು ಬರೀತಾರೆ ಸುಮಾರು ಈ ತುಳು ನಾಟಕ ಕನ್ನಡ ನಾಟಕ ರೂಪಾಗ ತುಳು ಪದ್ಯ ಬರೆಯುವ ಹವ್ಯಾಸ ನಂಚೆ ಬರೆಯುತ್ತೆ ಈ ಯುವ ಕಮಂಡಲ ಶಾಲೆ ಕಾಲೇಜಿನ ವಾರ್ಷಿಕೋತ್ಸವ
ಆ ಟೈಮ್ ಇತ್ತು. ಆ ಟೈಮ್ ಪ್ರತಿಯೊಂದು ವಾರ್ಷಿಕೋತ್ಸವ ಅಥವಾ ಶಾಲೆಯ ವಾರ್ಷಿಕೋತ್ಸವ ಅವರು ತುಳು ನಾಟಕದ ಒಂದು ಪ್ರದರ್ಶನ ಇತ್ತು. ಅದಕ್ಕೆ ಎಲ್ಲ ನಾಟಕಗಳು ಮಾಡ್ತೇವೆ, ಬೇಟೆಗಳ ನಾಟಕಗಳು ಮಾಡ್ತೇವೆ, ಪ್ರದರ್ಶನ ಆಗುವುದು. ಆ ನಾಟಕಕ್ಕೆ ಯಾರು ಪದ್ಯ ಬರೆದು ಏನೋ ಪದ್ಯ ಬರೆದು ಹೋಗ್ತೇವೆ ಪಂಡೆ ಒಂದು ಸಾಧಾರಣ 1500 ಜಾಸ್ತಿ ಇತ್ತಿನ ಪಠ್ಯ ಪುಸ್ತಕ ಬೋರ್ಡ್ ಬಾಲ್ಕಾಂಡ ಭಾರಿ ಕೆಲಸ ಮಾಡ್ತಿದ್ದೀವಿ. ಅಲ್ಲಿ ಮುಂದೆ ರೀತಿ ಈತ ಪೂರ್ತಿ 24 ಗಂಟೆಲ್ಲ ಐದು ತೊಳಗಿಸಿನಾರು AC ಬಂಡಾರು ಅಂటున్నట్టు ఏప ఉండదా ఆఫీస్ కొండ అకాడమీ కొండ AC బండారు లేదు. దుమ్ము కార్యక్రమ ఇస్తున్న మాత 19 తెలిగిన 19 జాను ಆ ರೀತಿಗೆ ಆ ರೈಟ್ ಭಾರಿ ತೊಡಗಿಸೋಂದೇರು ಈ SLC ಮುಂಟ ಆಪ್ನ ಅಕ್ಕೆ ಈತ ನನ್ಕೊಂದು ಗ್ಯಾಪ್ ಉಂಟಾದವರು PUC ಅವ್ರು ಇಜ್ಜಿ ಐತ ಒಟ್ಟಿಗೆ ಭಾಷೆ ಪಡೆಯೋರು ತುಳು ಸಂಸ್ಕೃತಿ ಪಡೆಯೋದಂದ ಹಲವು ಜನಗಳನ್ನು ರಾಜ್ಯನೇ ಅವರು ಆ ಕೊತ್ತ ಮಾತ್ರ ರಾಜಾಶ್ರಯ ನೆಕ್ ಮಾತ್ರ ಬರ್ಕೊಂಡು ಅಂಡ ಏನು ಅವಂತೆ ఆయన ದೇಶದ ಬದಲಾವಣೆ ಮಾಡ್ಕೊಂಡು ರಾಜಾಶ್ರಯ ನಮ್ಮ ಕನ್ನಡನೇ ಉಪ್ಪಾಡು ತೊಂದರೆ ఆయన ನಮ್ಕಾಯಿನ ಒಂದು ಭಾಷೆ ಒಲಿಪ್ಯರ ಓಡಾದು ದೇವಂತದ್ದು ಇದು ಎಲ್ಲಿ ಅವ್ನಿ ಹೆಜ್ಜೆ ತೆಪ್ಪಣ ವಿಶ್ವನಾಥ ರೈಕಲ ಒಂದು ಎಲ್ಲಿಯ ತುಳು ವಿಶ್ವವಿದ್ಯಾಲಯ ಮಲ್ಪುನೆಟ್ಟು ಮಲ್ಲ ಕಷ್ಟ ಬರಲಿರುವ ಪಕ್ಷದ ಕರ್ನಾಟಕ ಸರ್ಕಾರದ ನಮ್ಮ ತುಳು ದೇಶ ಆವಂಗನೆಗಾದು 5 ಭಾಷೆಗಳು ಒಲಿನ ತುಳು ಮಾತ್ರ ಪಿರಪೂರ್ಣ. ಉದಾಹರಣೆಗೆ ತಮಿಳು ರಾಜ್ಯ ಉಂಟು, ಮಲಯಾಳ ಉಂಟು, ಕೇರಳ ಉಂಟು, ತಮಿಳು తెలుగు పూర ఉండు ఈరు పన్నక్కడ పంచద్రావిడ భాషలు ఒరినకి పూర రాజ్యం ఉండు నాకు ఇచ్చింది ఈరు పన్న అర్థం అయితే ರಾಜ ಆಶ್ರಯದಲ್ಲಿ ಹೆಚ್ಚ ರಾಜಾಶ್ರಯಾತ್ಮಕ ಶಕ್ತಿಯುತವಾದ ಒಂದು ವಿಶ್ವವಿದ್ಯಾಲಯ ನಂಗೆ ಆವಡಿ AC ಬಂಡಾರ್ಲೆ ಅಥವಾ ನಮ್ಮ ಲೇಖರ ಎನ್ನ ನಿಕಟ
ನೋಡಿದ್ರಲ್ಲ ವೀಕ್ಷಕರೇ, ತುಳು ಭಾಷಾ ಸಂಸ್ಕೃತಿಯ ಕಂಪನ. ತುಳುವರ ಸಂಸ್ಕಾರ, ಆಚಾರ, ವಿಚಾರಗಳೇ ಚಂದ. ಹಳ್ಳಿಯ ಸೊಗಡು, ತುಳುವರ ಆತ್ಮೀಯತೆ ಬೇರೆಲ್ಲೂ ಕಾಣಲು ಸಿಗೋದು ವಿರಳ. ಇದು ಇವತ್ತಿನ ವಿಶೇಷ ಕಾರ್ಯಕ್ರಮ. ಮುಂದಿನ ಕಾರ್ಯಕ್ರಮದೊಂದಿಗೆ ಮತ್ತೆ ಭೇಟಿಯಾಗೋಣ. ನಮಸ್ಕಾರ.